ಯಕ್ಷ ತೆಲಿಕೆ. ವಿಜಯ ಕರ್ನಾಟಕ ವಿಜಯ ಕರ್ನಾಟಕ ವಿಜಯ ಕರ್ನಾಟಕ. ಯಕ್ಷಗಾನ ನಾಟ್ಯ ಹಾಸ್ಯ ವೈಭವ ವಿಜಯ ಕರ್ನಾಟಕ ವಿಜಯ ಕರ್ನಾಟಕ. ಸಿರಿಪುರ್ದು ಮೂಡಾಯ ಏರ್ಲಗ ಗುರು ರಾಜ ತೆರಿ ನಾರೆ ಆಶ ಮುಡಾನಿ तेरी आश मुड़ानी करपति जो कुल तरनार पूजिद करपति जो कुल तरनार पूजिद पेरी विद्य गुरु मेरे मूलो पेरी विद्य गुरु मेरे मूलो सिरिपुर गुरु राज तेरे तारे आश मुड़ानी आश मुड़ानी. ಸ್ವಾಮಿ ದೇವರೇ ಹಿರೇ ಕಾತೊಂದು ಬರಡು ನಮ್ಮ ಒಂಜಿ ಮಲ್ಲ ಊರುಡು ಒಂಜಿ ಎಲ್ಲಿಯ ಗುರುಮಠ ಅಂಚಂದ ಯಾನ್ ಏರುಂದು ಕೆಂಡ ಮಾತೆರ್ಲ ಪಂಡರು ಗುರುಮಠೋಡಿ ಪುನರಾರು ಗುರುಕುಳು ಗುರು ಪಂಡದಾನೆ ಕೆಲವರು ಪಂಡರು ಗುರು ಪಂಡ ಮಲ್ಲ ಚಾನೆಲ ಮಲ್ಲತ್ತೆ ಐನು ಗುರುಂದು ಬನ್ಯಾರಾಪಡ ಕೆಲವರು ಪಂಡರು ಗುರು ಪಂಡ ಕತ್ತಾಲೆಡ್ದು ಬಲ್ಪು ದಂಚಿಗೆ ಲೆತೊಂದು ಬೋಪಿನಾಯೇ ಅಪಗ ದೀಟಿಗೆ ಪತ್ತುನಾಯನು ಗುರುಂದು ಬನ್ಯಾರಾಪಡ ಅಪಗ ಯಾನು ತೆರಿಯನ್ನ ಸತ್ಯವು ತಾನು ಕಲ್ತನೇನು ಬುಕ್ಕರೆದು ಕಲ್ಪ ಒಂದು ಅವೆಟ್ಟು ನಮ್ಮನು ನಮ ತಿದ್ದೊಂದು ಬಾಕಿದ ಜೋಕುಲೇನು ಬೋಡ್ತು ಲೆಕ್ಕ ಆಗ್ಲೇನು ಪಲಗಿಸಾದು ಸಮಾಜ ಗೊಂಜಿ ಎಡ್ಡೆ ನರಮಾನ ಲೆಕ್ಕ ರೂಪಿಸವನಾಯನೇ ಅಯ ಗುರು ಅಂಚಾದ ಕೊಂಚ ಸಮಾಧಾನ ಉಂಡು. ಏತ್ ಜನ ಬರ್ಪೇರು ಅನ್ಪಿ ನಾವು ಮುಖ್ಯ ಬತ್ತನೆಡಿ ಏತ್ ಜನ ಸರಿಯಾಗಿ ನಕ್ಲ ಆದ ಮುಲ್ತು ಪೋತೇರು ಅಂದಿಪ್ಪುಂಡು ಬರ್ಪೇರು ಪೋಪೇರು ಒಂಜಾತು ಬೇತೆ ಬೇತೆ ರೀತಿಯ ಸಾಧನೆ ಮಲ್ಪೇರು ಮಾತೆರ್ಲ ಕಲ್ತದೇ ಸಾಧನೆ ಮಲ್ಪೊಡಂದಿಜ್ಜಿ ಕೆಲವೇರು ಬುದ್ಧಿವಂತಿಗೆಡ್ಲ ಸಾಧನೆ ಮಲ್ಪುನಕ್ಲುಳ್ಳೇರು ಅಂಚಾಂದೆ ಮಾತೆರೆಗ್ಲ ನಮ ತೂಪುಣು ಒಂಜೇ ಲೆಕ್ಕ ತೂ ಓಡ ಬೊಡ್ಚ ಐಕ್ ನಮ್ಮ ಮೂಳು ಬೇತೆ ಬೇತೆ ವ್ಯವಸ್ಥೆನು ಮಾತ ಮಲ್ತ ಜೋಕ್ಲೆ ಒಂಜಿ ಸಮವಸ್ತ್ರ ಅಂದು ಮಲ್ತ ದಯಬಂಡ ಅವು ಪಾಪ ತಾಯೇ ಬಡವೆ ಎಂದು ಗೊತ್ತಾಯಿರಬಲ್ಲಿ ಮಾತಾ ಜೋಕುಳ್ಳ ಒಂಜೇ ಲೆಕ್ಕ ಎಪ್ಪೋಡು ತುತ್ತೈತ ಒಂಜೇ ಲೆಕ್ಕ ಎತ್ತಿನಾಗ್ಲ ಬುದ್ಧಿ ಇಲ್ಲ ಒಂಜೇ ಲೆಕ್ಕ ಇಟ್ಕೊಂಡು ಐಕ ಬೋಡದಾಗ್ಲಿ ಒಂಜಿ ಸಮವಸ್ತ್ರ ಅನ್ನು ಮಲ್ತ ಐದು ಬೊಕ ಸಾಲ್ಗ ಕುಳ್ಳುದು ಒಟ್ಟುಗೆ ಉಣೋಡು ಅನ್ನು ಮಲ್ತ ದಯಬಂಡ ನಮ್ಮ ಎಂಚಿನ ಮಲ್ಪುಳ್ಳ ಒಗ್ಗಟ್ಟುಡು ಪೋಡು ಒಂಜಿ ಸಂದೇಶ ಬರೋಡು ಇತ್ತು ನೆನು ಪಟ್ಟದು ತಿನ್ನೋಡು ನಮ್ಮ ಮಾತದನ್ನು ಯೋಜನೆ ಮಲ್ತದ ಅಂಡ ಜೋಕುಳ್ಳ ಯೋಜನೆ ಪುರ ಬೇತೆ ನಿಪ್ಪುಂಡು ಇವು ಬರೋಡಿತ್ತನ್ನು ತೋಜುಜ ಬಹುಶಃ ಆಮೇಲೆ ದೇವರನ ಸುಗಿಪ್ಪುಗು ಬೇತನೆ ಕೋಣೆಂಡು ಹೆಚ್ಚಿನ ಅಂಶ ಅವಳು ಭಜನೆ ಮುನಿ ಮಲ್ತೊಂದುಳ್ಳೇರ ಇಜ್ಜಿಂದ ಈ ಮೇಟುಲ್ಲ ಕೆಲವು ಈ ಪೂತ ತೋಟ ಮತ್ತೆ ಎಲ್ಲಿಲ್ಲ ಪೂತ ದೈ ಮಾತ ನಾಡಿಯರ ಒಂಜಿ ತೋಟ ಅಂದು ಮಲ್ತದೆ ಒಂಜೋ ದಯಪಂಡ ವಿದ್ಯೆನೇ ಅತ್ತತೆ ನಂಗೆ ಬಾಕಿದಲ್ಲ ಅನುಭವಕ್ಕೆ ಬರಡತ್ತ ಹೆಚ್ಚಿನ ಅಂಶ ಗೊಬ್ಬರ ನೀರು ಪಾಡೊಂದು ಅಲ್ಪ ಉಳ್ಳೇರ ಒರಲ್ಲೆತ್ತದ ಮಾತಾಡ ಎನ್ನ ಕರ್ತವ್ಯ ಓಡಿ ಪೋತೆ ನಾಡೊಂದು ಬರ್ಪೆ ಮುಕ್ಳು ಓಡಿ ಹೋಯ ಪರವನು ಕಲ್ಪಿರಿ ಜರ ಬುದಗಿ ನೊಡ ಬರ್ವಿರ ಮೂವಿರಿಲ
ಬರವನ್ನು ಕಲ್ಪಿರಿದರ ಮುದಗಿ ನುಡ ಬರುವೆರೆ ಮೂವಿರಿಲ ಬರುವೆರೆ ಮೂವಿರಿಲ ತಿರುಪತಿ ಗುರುವನ ಒಟ್ಟುಗುವಾಮಯಿ ತಿರುಪತಿ ಗುರುವನ ಒಟ್ಟುಗುವಾಮಯಿ ಸರಿ ಸರಿ ಉಳ್ಳಿರಿಲ ಬರವನ್ನು ಕಲ್ಪಿರಿದರ ಮುದಗಿ ನುಡ ಬರುವೆರೆ ಮೂವಿರಿಲ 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 ಕೇಶವ ಮಾಧವ ಗೋವಿಂದ ನಮ್ಮ 3 ಜನ ಶಿಷ್ಯನಾಕ್ಲು ನಮ್ಮ ಗುರುಕುಲ್ನ ಗುರು ಸಮಜ್ಯ ಬಗ್ಗುನಗಣ ಅಂದಾಜ ಹೌದಾನೆ ನಮೂನೆ ಅಂತ ಬಾತಿರ್ ಮಾತೆ ತಮಿತ ಸಂಶಯ ನಿಜವಾದ ನಿಕ್ಲಿಕ್ ಮತ್ತೆ ಜೋರ್ ಮಲ್ಪನು ಕಮ್ಮಿ ಮಾರ್ಯ ಎಂಕ್ ಮತ್ತೆ ಜೋರ್ ಮಲ್ಪನು ಅಂತ ಹೆಚ್ಚಾತ ಎಂಕುಲ ಅಪುರೂಪ ಬರ್ತಿದ್ದ ಗುರು ರಾಜಕೀಯ ಮಲ್ಪನ ಅದ ಎಂಕುಲ ಅಪುರೂಪ ಯಾಪಲ್ತಿಕ್ವಾರಿ ಏನ ಅಪುರೂಪ ಎಂಕುಲ ಅಪುರೂಪ ಬರ್ಪುಣ ಅಂಚದಾಲೈತಿ ಮಕ ನಿಕ್ ಮೂಲ ನಿಜವಾದ ಎಂಕ್ ಮರ್ಯಾದೆ ಕೋರುಡು ಹೌದೇ ದಯಬಂಡಾನಿ ವರ್ಷ ಅಂತ ಬರ್ತದೆ ಓ ಮೀ ಮುರೆ ಬತ್ತಿನೇ ಪೋತಿನೇ ಜತ ಮನ ಕಲ್ತು ಮುಗಿಯೋನ್ ಲಜ್ಜಾನ್ ಯಾನ್ ದಯಪಪ್ಪುಜಿ ಒಂಡ ಮೂಲು ಗುರು ಒರಿಯ ಪೂಜೆ ರೈಕಿ ಗುರುನ ಮತ್ತೆ ಭಾರಿ ಕಾಳಜಿ ಪೋಂಡ ಏತ ಜಾಗಲುಂಡು ಗುರುಕು ಏನೆಲ್ಲ ಕತ್ತನ ತಿಕ್ಕಜಿಂಡ ಗುರು ಒಳ್ಳ ಬಲ್ಲು ಪಾಡೊಂಡೇರಿಂಡ ಮಾಧವ ಗುರುಕುಲ್ ಪೋಯಿನೆಟ್ಟೆ ಇವುಲ್ಲ ತರ್ನೊಟ್ಟಿ ಮೇ ಆರ್ ಪೋಣಗಲ ಮೇ ಆರ್ನೊಟ್ಟಿ ಪೋಪಿ ಅಂಡ ಗುರುಕುಲ್ ಬಲ್ಲಿಗೆ ತುಂಡ ಸಯ್ಯೇ ಇರ ಹೌದಾ ಅಜನ ಸಪೂರತ ಅಜನ ಬಲ್ಲಿಡು ಪಾಂತೆದಂಚ ನೇಲೋನು ಕಾಯಂದು ಉರ್ಲ ಸಮಾ ಬಂಡಿ ಒರ ಪಾರ್ದು ತುಕನ ಉರ್ಚಿ ಹಟಾವು ಮೇಗ ಪಾಡ್ ತುಕ ಇಂದ ಏನು ತುಳ ಈತ್ ವರ್ಷ ನಿಕ್ಲೆನ್ನೊಟ್ಟಿಗೆ ಉಳ್ಳರತ ಯಾನ್ ಇನಿ ಮುಟ್ಟ ನಿಕ್ಲೆನ ಎಲ್ಲೇ ಮಲ್ತಿದೇನಾ ಎಲ್ಲಿ ಮಲ್ತಿ ಜಾವ ಪಲ್ಲಕ ನಿಕ್ಲೆನ ದೂರ ಮಲ್ದೇನಾ ಹೆಜ್ಜಿ ಮಲ್ತಿಜಿ ದಾಯೆ ಎಂಕು ಗೊತ್ತುಂಡು ಏರ್ದ ಎಂಚ ಇಪ್ಪೋಡು ಗುರುಲೆ ಕತ್ಯಾನ್ ಯಾನ್ ದುಂಬ ಇದೆ ನಿಕ್ಲೆಗ ಅಂದಾಜ ಆತು ಜಾತಿ ಏನೊಂಜಿ ಕತೆ ಬಂತೆ ಒಂಜಿ ದಿನ ದೇಬೇರಿ ತೀರ್ಥ ಕುಲ್ಯ ದೇಬೇರಿ ಕುಳ್ಳಿಲೆಂಬೆ ನಿಕ್ಲೆಯನ್ನ ತಿಗಾಲೆ ಕುಳ್ಳುಲಿ ಪರಿಸ್ಥಿತಿ ಒಂಜತ್ತೊಂದಿನ ನಮ್ಮಂಚಿಲ ಬರುವೆ ನಿಕಾವ್ ಗೊಬ್ಬರ ತುಂಬನ ಮಲ್ಪೇರ ಅಪ್ಪನೊಂದು ತೀರ್ಥಗುಂಡ ಸೈಪಣ ಕುಲ್ಲು ಏನ್ ಕತೆ ಬಂತೇನು ವರ ದೇಬೇರಿ ವರ ದೇಬೇರಿ ವರ ದೇವೇರಿ ದೇಬೇರಿ ಮಾತೇರಿಲ್ಲ ಷಷ್ಠಿ ಮಲ್ತೇರಿಗೆ ಷಷ್ಠಿ ಷಷ್ಠಿ ಅತ್ಯ ಭೂಮಿಗೂ ಸೃಷ್ಟಿ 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 ಕೊರಿಯ ದೇಬೇರ್ ಮಾತೇರಿ ಅಪ್ಪಾಗ ಕುರ್ತಾನಕ ದೇಬೇರ್ ಪಂಡೇರಿಗೆ ನಿಕ್ಲೆಗೆ ಆಯುಷ ಕೊರ್ಪೆ ಏತ್ ಕೊರ್ಪೆ ಹೌದೇ ಪುಟ್ಟಿ ಬೆಟ್ಟಿಗೆ ಪಾಯಸ ಕೊರ್ಪು ಆಯುಷ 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 ಕೊರ್ಪೆ ಅಪ್ಪಾಗ ಆಯುಷ ದೇತನೇರೆ ಮಾತ ಮುರ್ಗೋಲ್ ಮಾತ ದೇತೊಂದು ಪಾಯ ನರಮಣಿಲು ಬಣ್ಣಗ ಒಂತೆ ಪೊರ್ತಾನಿಗೆ ಪೊರ್ತಾನ್ ದಾನೆ ಅಂತ ಗೊತ್ತಿದ್ದಿ ನರಮಣಿ ಇಡನಿಕೇನು ಅಪ್ಪಗ ನರಮಣಿ ಪೊರ್ತಾನ್ ಬಂದದ್ದು ಪೋದನಗ ಮಾತಿರಿಗಳು ಪಟ್ಟದ್ದು ಮುಗಿದಿನ್ಗೆ ಅಣ್ಣ ಮುಗಿದಿನಿ ದಾಯ್ತ ಅನ್ಪನೆ ದೇವೇರ ಅನ್ಪನ ಮಂಗೇಲ್ ಹಾಕೋದು ಅಂತ ಬಂದನಿಗೆ ಯಾನು 15 ವರ್ಷ ಕೊರ್ಪೆ ದೇವೇರೆ ಆಗ ನರಮಣಿ ಆಗ ಮಂಗೆ ಬಂದ ಮಂಗೆ ಕೊರ್ಪೆ ಮಂಡ್ ಬೆಟ್ಟಿ ಒಂಜಿ ಬೋರಿಲ್ ಹಾಕೋದು ಅಂತ ಬಂದನಿಗೆ ಯಾನ್ 10 ವರ್ಷ ಕೊರ್ಪೆ ಅಂದ ಕತೆ 10 ವರ್ಷ 10 ವರ್ಷ ಐದು ಬುಕ್ಕ ಪಂಚಾನಗ ಒಂಜಿ ಪೆರ್ಮಾರಿ ಪಂಡನಿಗೆ ಯಾನ್ 10 ವರ್ಷ ಕೊರ್ಪೆ ಪುಚ್ಚ ಬಂಡಿಗೆ ಯಾನ್ 15 ವರ್ಷ ಕೊರ್ಪೆ ಆತೋರ್ತನಾಗ ಕುಡಂಜಿ ಕೋರಿ ಬಂಡಿಗೆ ಯಾನ್ 4 ವರ್ಷ ಕೊರ್ಪೆ ಬರೆದವಳು పండిలే పనుకుని ఏత్తో సర్ది జెత్తినవులా ఇనే పంటే ఏత్తో సర్ది నోటికి పండిరే జీ మురాని పంతానండి అని మని పన్నుకుళ్ళు చెప్పడు ఎంకులు కేన్న కుళ్ళులర్దు పనందు పోపిన కతే ఐని పన్నేలే పన్పిని ಗೊತ್ತಂಜಿ ಏತು ಪಣ್ಣು ಅಂದೆ ಮಾತೆಡ್ಲ ಒಂಜೇನೆ ಪಂಡೆ ಏತುಂದು ಕೇನ್ನು ಏತ್ತು ತಿಕ್ಕಡು ಪಂಡದು ಏತ್ತು ಸರ್ತಿ ಅಲ್ಪ ಕಾಷ್ಟೆ ತೊಂದಿ ಕಾಲ ಅದೇ ಪನ್ಪುನೆ ಅದೇ ಪನ್ಪುನೆ ಬೈದಿನಿ ಕಾರ್ ಪತ್ತೆ
ಗುರುನ ಕರ್ಮ ಗುರು ಕೃಷ್ಣ ಗುರುದೇವೋ ಮುರುಡೇಶ್ವರ ಗುರು ಸಾಕ್ಷಾತ್ ಪರಾಕರ್ಮ ತಸ್ಮೈ ಶ್ರೀ ಗುರುವೇ ನಿನ್ನ ಏರ್ನ ಕರ್ಮ ಏರ್ನ ಮುರುಡೇಶ್ವರ ತೀಯರ ಗೋಕರ್ಣ ಓದೋರೊಡಿ ಎಂಡಂಬಿಯ ಬನ್ನಿ ಆಯೇ ಬನ್ನಿ ಬನ್ನಿ ಇದೆಲ್ಲ ಓವು ಎಂಚಿನ ಬಗಲ್ನಿ ಗುರು ಬ್ರಹ್ಮ ಗುರು ವಿಷ್ಣು ಗುರು ವಿಷ್ಣು ನಿನ್ನ ತಪ್ಪತ್ತು ಕೂಡಿದ ತಪ್ಪು ಗುರುದೇವೋ ಐಕೆ ಎನ್ನಲ್ಲೇ ಕೊಂಚೂರು ಸರ್ಗೆ ಬರ್ದು ಉಲಾಯಿ ಮಲ್ಪಡು ಇಜ್ಜಿ ಆನಂದು ಸಬ್ಬಲ್ದು ಕುಟ್ಟುದು ಉಲಾಯಿ ಮಲ್ಪಿದ ಸಬ್ಬಲ್ದು ಕುಟ್ಟಂಗ ಕೂಲಿಗೆ ಪೂರ್ನೆಟ ಅಂಡತ ಒಳ್ಳ ನಾಳಿಗೆ ಪೂರ್ತುಂಡ ನಾಳಿಗೆ ಪೂರ್ತು ಗುರು ಇಜ್ಜಾಂಡು ನಾಳೆಗೆ ಬೂರ್ದುಂಡೆ ಎತ್ತನದ నేను సబ్బాల్టప్పగా నువ్వు కొల్లెంకి నేను సబ్బాల్ట ಅವನಿಗೆ ಗೇಲ್ ಇನ್ನನ ನೂಕುದಿದ್ದಾನೆ ಲೆಪ್ಪಂದ ಕಂಪಣ ಅತ್ತ ನಿಖಲ ಮುಳ್ಳಿ ಎಂಚಿನ ಎಂಕಲ್ನ ಎಂಕಲ್ ಅವಿ ನೀ ಅತ್ತ ನಿಖಲೇನ್ ಸರಿ ಮೇಲೆ ಪೇರೆ ಫಿದಾರ್ದತ್ತ ಎನ್ನ ತಪ್ಪು ನಿಖಲ ತಪ್ಪು ಅಂತಾವು ಯಾನ್ ಪಂಡೆ ಮುಳ್ಳಿ ಎಂಚಿನಗ್ಲೇನು ಸರಿ ಮಲ್ತು ಕಡಪುಡ್ದೆ ಮಾರೆ ಅಂಡ ನಿಖಲ ಮೂಜಿ ಮಾರಿಲ್ಲ ಈ ಸರ್ತಿಯೇ ಚಿಕ್ಕನ ಮಾತೇರ್ಲ ಬಂಡೇರು ಎಂತ ಮಾತೇರ್ಲ ಬಂಡೇರು ಗುರುಕುಲ್ ನಿನ್ನ ನಿಖಲೇನ್ ಸಮಾಲ್ ಪೆರ ಪೋಪೆರತ್ತ ಅರೆಗ ಮರ್ಲು ನಿಖಲ್ ಸಮಾಪನಕ್ ಲಕ್ತನ್ ಬಂಡೆ ಎಂಕ್ ಮರ್ಲಿಂದ ಊರ್ದಾಗ ಐನಿತೆ ಈ ಬಂಡ್ಪಿನ ನಿಖಲೆ ಇಜ್ಜಿ ನಿಖಲೆಗೆ ಏನು ಬೆತ್ತನ್ನು ಹೈಟೆ ಬತ್ತೊಂದು ಬಂಡ ಈ ಕೆಲವು ಐತೆ ಆನೇನು ನಮ್ಮ ಹೋಯ್ತೊಂದು ನೋಡೋಣ ಒಂದು ಅಂಕುಶ ಅಂದ ನಿಖಲೆ ಒಂದೊಂದು ಇಜ್ಜಿಂದ ಆಪುಜಿಂದ ಗೊತ್ತಿತ್ತದೇ ತಯಾರು ಮಲ್ತು ಬತ್ತ ಆಯ್ತಾ ಗುರುಕುಲೆ ಟಯರ್ಡ್ ಮಲ್ತೇನೆ ತಯಾರು ಮಲ್ತಿನ ನಾಳೆಗೆ ದಾನೆ ಸರ ಗುರುಕುಲ್ ಪಲ್ಲೆಕರ ಬಗಲ್ ರಾ ಪುರಿಯಾ ಈ ವಾಸ ಅಂಚಿದ ಒಟ್ರಾಸಿ ವಾ ಊರ್ದಾಗ್ಲು ಎಂಕ್ಲ ಅಂದಾಜ ಅಪ್ಪಜಿ ಎಂಕುಲು ಎಂಚಿನ ಎಂಕ್ಲಿಗೆ ಗುರುಕುಲೆ ಅಕಲ್ಲ ಕತ್ತು ಗುರುಕುಲೆ ಸುಧಾರ್ದೆ ಸುಧಾರ್ತೆ ಏ ಪಡ್ದುಕ್ಕ ತುಂಬೆ ಈ ಜನ್ಮಡು ಸುಧಾರಿಜ ಓರ ಸುಧಾರಿ ಉಂಡ ಸುರುತ್ತ ಪ್ರಕಾರ ಸುಧಾರ್ತೆ ಸುಧಾರ್ತೆ ಅವು ಸುಧಾರ್ತೆ ಹಾಗೆ ಭಾರಿ ಅಭ್ಯಾಸ ಒಂಜಿ ದೂರಂತು ಬೇ ಅಂತ ಆಕಾರಂತೋ ನಿಕ್ಕದಾನ ಯಾರ ಸಂಬಂಧನ ಹಂಗೆ ಈ ನಿಕ್ಕ ಪುಗಿಲ್ ಕೈ ಮಾಡಿದ್ರು ಬಣ್ಣಬೆ ನಮ್ಮ ಗುರು ಬ್ರಹ್ಮ ಗುರು ವಿಷ್ಣು ಗುರು ದೇವ ಪನ್ನೆ ಅವು ಸಮ ಗೊತ್ತುಂಡು ನ ಒಂಜಿ ನಿಬಂಧನೆ ಉಂಡು ಒಂಜಿ ಸಮಯ ಪ್ರಜ್ಞೆ ಅಂದು ಗೊತ್ತುಂಡ ಏತು ಬರ್ತುಗು ಲಕ್ಕೊಡು ಏತು ಬರ್ತುಗು ಜೆಪ್ಪೊಡು ಆಯ್ತಾ ನಡುಟು ವಾವ ಪೊರ್ತುಡು ವಾವ ಬೇಲೆನ್ನು ಮಲ್ಪೊಡು ಏತು ಬರ್ತುಗು ನೋಡು ಅವೊಂಜಿ ಸಮ ಗೊತ್ತುಂಡು ನಿಕ್ ಮಧ್ಯಾಹ್ನ ಸರಿ ಪೊರ್ತು ಉರ್ರವೆಲ್ಲಿ ಅಂಚನೆ ಸರಿಯಪ್ಪ ಇಜುಂಡ ಪೋದು ಒಣಸದ ಒಂಜಿ ಅಂಡ ಅಂಡ ಏತು ಓದೋಡು ಏತು ಬರೆಯೋಡು ಅವಿಜ್ಜ ಯಾನ್ ಏಪಲ್ ಉದ್ದೊಂದು ಲೆಕ್ಕಡೆ ಪಂಡು ತಾಂಡ ಒಣಸ್ ಬತ್ತನ ಕೀಂಡ ನಿಕ್ಲ ಇಜ್ಜಿನ ಈ ಸರ್ತಿ ಇಂದೇನು ಮುಗಿಪ್ಪಂದೆ ಒಣಸು ಉರ್ಪು ಜಾನ ಪೋಯ್ ಬಿಟ್ಟು ಸುರುಗೆ ನಾವು ಒಣಸೇನಾ ಮುಗಿಯೊಟ್ಟಿಗೆ ಮುಗಿದು ಒಣಸೇನಾ ನಿಂದ ಮುಗಿಪ್ಪೇರ ಅನ್ನತ್ತೇನೆ ನಿಕ್ಕು ಬೋಡ್ತ್ಲೆಕ್ಕ ಮುಗಿಪ್ಪುಣತ್ತವ ಮರ್ಯಾದಿಟ್ಟು ಗುರುಕುಲೆ ಬಾದುಗು ಬೂರದು ಜೋಕುಲು ತಿರಿಪಲಿ ಬಲಬೋನು ಏ ಬಾದಗು ಬೂರುದು ಬಾದಗು ಬೂರುದು ಗುರುಕುಲೆ ಪಾದಗು ಗುರುದ ಜೋಕುಲು ತೆರಿಪಲೆ ಬರವುನು ಎಂಕಗೆ ತೆರಿಪಲೆ ಬರವುನು ಕರಿಬರಿ ಬಂದಾಗ ಐಸಿರುಡಾಗಲು ಕರೆಬರಿ ಬನ್ನಗ ಐಸಿರುಡಾಗಲು ಬೆರಿ ಬಿರ್ಚಿರಿ ನಿಗುಳು
వరమును ఏ ఉంటాడు తిండు ನೀನು ಉಂತುಂಡೆ ಚಂದ ಮಂಡೆ ಚೊಡಿ ಹೆಜ್ಜೆ ಉಂಟದ ಎಂಕ್ಲಿಗೆ ಇರು ಕಲ್ಪಾವುಡು ಐಕ ಬಡದು ಬೈದಿನಿ ಬೇಡದು ಒರಿಯಾಡ್ತಾ ಅದು ಎಂಕ್ಲ ಹಾಲ ಒಂದುಲ್ಲ ಐಕ ಆಯ್ನ ಅವನ್ ಅಂದಾಜ ಅಂಡ್ ಅಂದಾಜ ಇಂಕ ಪೊಕ್ಕಿ ಪಟ್ಟಿಗೆ ಅಂದಾಜ ಆತಿ ಬಂದಲಕ ಅಂದಾಜ ಅಂಡ್ ಪನಿಯರ್ ಹಾಪ್ ಜೊತೆ ಪನಿಯರ್ ಹಾಪು ಜೊತೆ ನೆಟ್ಟು ಪನಿಯರ್ ಹಾಪುಜಿ ಐಟಾಳ್ಲ ಪಂತು ನೆಟ್ಟು ಇಜ್ಜಿಲ್ಲ ಪನ್ನೀರ್ ಆಪುಜಿ ನೆಟ್ಟಿದ ಪಂಡ್ರೆ ಆಪುಜಿ ನೆಟ್ಟು ಅವೇ ನೆಟ್ಟು ಪಂಡ್ರೆ ಪಂಡ್ರೆ ಏತದ ಜೇಪೆಟ್ಟು ದೀಪೆ ಐ ಪಂಡ್ರೆ ಆಪುಜಿ ವೈಟ್ ವನ್ ಪಣ ಬೈ ನೆಟ್ಟು ಪಂಡ್ರೆ ಆಪುಜಿ ಒಂಜಿ ರಡ್ಡೆಡ ಆಪುಜಿ ಮಾತಲ್ಲ ಒಟ್ಟಿಗೆ ಪುಣ ಕೆಲ ವಿಷಯ ಪನ್ನೋಡ ದಾನೆ ಸೈತಾರೆ ಅಂದವೇ ಎಂಕ್ಲ ಕಾಂಡೆ ಲೆಕ್ಕದು ಪೂಕು ನೀರು ಪುರ ಮಲ್ಪರ ಪಂಡಿರ್ತಾರೆ ಪೂಕು ನೀರು ಪೂತದೈಕ ನೀರು ಮೈಪೆರೆ ಬೊಕ್ಕ ಇರು ಪಂಡಿದಿತ್ತಾರೆ ಅಡಿಗೆ ದಲ್ಪ ಪನಿ ತೂವ ನೋಡು ಆಯ್ತು ಕೋಡೆ ಒರಿತೀನಿ ಪೂರಂಬೆ ಮುಕ್ಕು ತಿಂದೆ ಅವು ಸುದ್ದಿ ಬೈದು ನಿಂಕು ಮತ್ತೆ ಅಡಿಗೆ ದಂಚಿ ಪೋಪರ್ ನಿಕಲ ಅಡಿಗೆದ ರಡ್ಡು ದಿನ ತುಕ್ಕ ಬೆಲ್ಲ ಕಮ್ಮಿ ಆವೊಂದುಂಡು ಬೊಕ್ಕ ಇರ್ನ ಮಿತ್ತು ಬಾರಿ ಒಂಜಿ ತಪ್ಪುದ ಬೆಲ್ಲ ರೇಟ್ ಕಮ್ಮಿ ಆವೊಂದುಂಡಿಗೆ ರಡ್ಡು ದಿನ ದಿಂಚಿ ರಡ್ಡು ದಿನ ಬೆಲ್ಲ ರೇಟ್ ಕಮ್ಮಿ ಎಲ್ಲ ರೇಟ್ ಅತ್ತೆ ಕಡಬೋಡು ಕಮ್ಮಿ ಆತೀನಿ ಬೆಲ್ಲ ರೇಟ್ ರಡ್ಡು ದಿನ ಒಂಜಿ ವಾರ ದುಂಬೆ ಕಮ್ಮಿ ಆವೊಂದುಂಡು ಉಜ್ಜನೆ ಪೆದಬಾತಿರ್ನು ಪೆದಂಬ ಪ್ರಸಂಗ ಒಳ್ಳೆ ಅಧಿಕ ಪ್ರಸಂಗ ಒಡುಲೆ ಮಾತಾ ಮರಲೇ ಇರಂದೆ ಜ್ಞಾನಬಿ ಇರ್ನ ಮಿತ್ತು ಬಾರಿ ಸಂಶಯ ಯಾನಲ್ಲ ಸರಿ ಉಳ್ಳ ಈ ಜಾಗ್ರತೆ ಅಲ್ಪ ಯಾನೆತ್ತು ಬೆಲ್ಲ ರಡ್ಡು ದಿನ ತುಕ್ಕ ಕಮ್ಮಿ ಆವೊಂದುಂಡು ಬೆಲ್ಲ ರೆಡ್ಡು ದಿನ ದಿಂಚಿ ಕಮ್ಮಿ ಆಪುಣ ಅಂಚ ಬಣ್ಣೆ ಅಂಚ ಬೊಕ ಬೆಲ್ಲ ರೇಟ್ ಎಂಕಿನಂಬೆ ಬೆಲ್ಲ ರೇಟ್ ಬಾತಿರ್ನು ಬೊಕ ಏರ್ಬೆ ಗುರು ಏರ್ಬೆ ಅವಳು ಹೀರಿಗೆ ಯಾನಿಗೆ ಅಂದು ನಿಕ್ಕೆರ್ಲ ಬೇತೆ ಫಂಡೇರ ಮದವನ್ನಿ ಬೇರೆ ಕೇಸ ಬೊಕ್ಕ ದುಂಬಾಡು ದುಂಬಾಡು ಇಂದು ಗುರುಕುಲೆ ಆಯ್ತಾ ಗೊತ್ತಿಲ್ಲ ಮುಕ್ಳು ಇಂಕ್ಲೆ ಗಲಾಟೆ ಅಂತ ನೆತ್ತಿ ಏನು ಮುಕ್ಳಿಗೆ ಕತೆ ಅನ್ನೊಂದಿತ್ತೆ ಅಪ್ಪ ಐನು ಮೂರನೇ ಪಂಟೆಗೆ ನಮ್ಮ ರಾಮಾಯಣ ಮಹಾಭಾರತ ಅಂಚಿನ ಮಾತ ಕತೆ ಪನೋಳು నువ్వు వాయన ನಂಕು ಗೊತ್ತಿತ್ತನೆ ಬುಕ್ಕೋಲೆ ತೆರಿಪೋಳು ಇಂಗೇನು ನೋಡಿ నువ్వు వాయన లత్ అయ్య సుమారు ಸರ್ತಿ ಬಂತೀನಿ ನೀಲ ಬಂದಿ ಆಯುಷ್ಯದ ಕತೆ ఆయనకేం కింద ಇಡೀ ನಿನ್ನೊಂದು ಆಯುಷ್ ಐಟೇ ಪೋಡ ಅಕಲ್ ಮತ್ತೆ ನೆರ್ಪನೆ ಬುಕ್ಕ ದಾದ ಗೊತ್ತಿನ ಗುರುಕುಲೆ ಯಾನ ಏತು ವರ್ಷ ಅನ್ಸುಲೆ ಮುಲ್ಪ ಯಾನ ಇನ್ನು ಮುಟ್ಟೆ ಮುಕ್ಲೆಗೆ 14 తీగత ఇంక గుర్తుండి ఏరి నుంచే దీవ నోడు ಅಥವಾ ఇది కొంచెం కథ గుర్తుండి ಕೂಡ ಇಂಕಲ ನನ್ನ ಶುರು ಮಾಡ್ತಾರೆ ಜಾಗ್ರತೆ ಆಯ್ತು ఎట్టండి ఎట్టండి ಅಯ್ಯೇ ಬಂದ್ಬಿನಿ ಅತ್ತೆ ಬೇತೇನು ಬೇತಾತ ಗುರುಕುಲೆ ಒಂಜೆಡ್ದು ಒರ್ಂಬ ಮುಟ್ಟ ಸಂಖ್ಯೆಲು ತೆಗೆ ಉಳ್ಳ ಇತ್ತಲ್ಲ ತೆಲೊಲ್ಲ ಪೋತು ಒರ್ಂಬ ಒಂಜಿ ದಿನ ಪುಲ್ಯಕಾಂಡೆ ತಿರ್ಗದು ಏನು ಮದ ಗೆಬ್ಬುಗು ತಿನ್ನಿಗೆ ಒಂದು ಓಲ್ ಅಂದಾಯ್ನ ಅತ್ತಾನಿನೆ ಮತ್ತೆ ಬಗ್ಲು ಅತ್ತ ಓಳಲ್ಲ ಏನು ಎಂಕಿ ಸಾವು ಬಾತಿರು ಏನ್ ಬಾತೇರ್ ಬೊಕ್ಕ ಕತೆ ಬಿಕೊಲ್ ದಿಷ್ಟಿ ಬಾಂತಿನ ಪೂರ ಕತೆನೇ ಕಥೆನೆ ಕೇನ ಐದು ಕಡೆ ಕೆಂಚಿನೊಂದು ಸುರುವಾಣ ಕೆಂಚಿನೊಂದು ಅತ್ತಿ ಬೊಕ್ಕ ಮಿಯದಾಯಿ ಗುರುಕುಲ ಏನ್ ರಜೆ ಅಲ್ಪ ಇಪಾರ ಅರ್ಧೋಡು ತುಂಡು ರಜೆ ಅಂತ ಅಪ್ಪಗ ಒರ್ಂಬ ಗೆಬ್ಬುಗ ಹಾಕಿ ಬೆಟ್ಟಿಗೆ ಹೆಣ್ಮ ಕೆಂಡಿ ಎಂಕ ದಾಯನ್ನ ಹಾಕುವ ಒರ್ಂಬ ಪಂಡಿನ ಯಾನು ಮಲ್ಲೆ ನೀನರ್ದು ಮಲ್ಲೆ ಅಂದು ಒರ್ಮೈರ್ ಅಪ್ಪಗ ಒರ್ಮೈರ್ ಅಪ್ಪ ಹೆಣ್ಮ ತಿರ್ಕೊಂಡು ಏಳೆತ ಗೆಬ್ಬುಗ ಹಾಕೊಂಡು ಏಳು ಕೆಂಡಿ ಎಂಕ ಹಾಕುವ ಯಾನ್ ನೀನರ್ದು ಮಲ್ಲೆ ಹೆಣ್ಮ ಐಕ ಏರ್ ಎಮ್ಮೆ ಇರುತ್ತೆ ಹೆಣ್ಮೈ ಯಾನ್ ಗೆಬ್ಬು ಹಾಕೋಣ ಒರ್ಮದ ನಿಕಲ್ ನಿಕಲ್ ಬುಕ್ಕ ಒರ್ಮದ ಬರೀ ಇಟ್ಟುಕೊಂಡು ದೊಡ್ಡ ನಾಲ್ಕು ಕುರುಕುಲೆ ತೂಲೆ ತಪ್ಪಗ ఆయన అడిమిల ఎనల్ల అడిమిల ಅಂಚ ಮಿತ್ತುಡ್ದು ಏಳೆಡ್ದು ಒಂಜಿ ಮುಟ್ಟಲ್ಲ ನೋತೊಂದೆ ಬತ್ತನು ಮಾತ ಏಳು ಆಜೆಗ ಆಜೆ ಐನೆಗ ಐದು ನಾಲ್ಕು ನಾಲ್ಕು ಮೂಜೆಗ ಮೂಜಿ ರಡ್ಡೆಗ ರಡ್ಡು ಒಂಜೆಗ ರಡ್ಡೆ ತಿರ್ಕೊಂಡು ಒಂಜೆತ ಗೆಬ್ಬುದಿಂಡಿ ಒಂಜಿಕ್ಕಿಂತ ತಾಯನ್ನ ಹೆಂಗ್ ಹಾಕುವರು ಈ ಒಂಜತ ಯಾನ್ ರಡ್ಡು ಯಾನ್ ಮಲ್ಲೆ ಅಂತ ಜೇರ ಹಾಕಣೆ ಕಡಲು ದಪ್ಪಿನ ಮಗಳೇ ಮದಿ ಮಜೆ ಯಾನ್ ರಜೆ ಗುರುಕುಲೆ ಯಾನ್ ರಜೆ ಕುಳ್ಳಿಯ ನಿರ್ಮಲುಡು ಪಂಪುನಕ್ಲಿನ ಪಂಡ್ರೆಪುಡು ಈರ್ ಜೋಕುಲ್ ಬರ್ಪುಜೇರಿಂದು ಈರ್ ಪಕ್ಕಡೆ ಮೂಲ ಮಣಿಪಂದೆ ಬರ್ಪುಜೇರು ಅಂಡ್ ಜೋಕುಲ್ ಬರ್ಪುಜೇರು ಜೋಕುಲಿನ ಉಯ್ಪುನ ಹೊಸ ವಿಧಾನ ನಾಡೋಡು ನಮ್ಮ ಚೂಕ್ಲೇನು ವಿಶೇಷ ಆಕರ್ಷಣೆ ದಾದ ಮಲ್ಪೊಡ್ಬೆ ದಾದ ಗೊತ್ತಿನ ಕುರುಕುಲೆ ಈರ್ ಬಿಸಿ ಊಟ ಅಂದ ನನ್ನ ಕಾಯಿ ಜಿಪ್ಪಿ ಕೊರೊಚ್ಚಿ ವಾರೋಡರ ಕೋರಿ ಮೀನು ಕೊರ್ಲಿ ಜೋಕುಲ್ ದಾಯ ಬರ್ಪುಜೇರು ತೂಕ ನಮ್ಮಲ ಯಕ್ಷ ತೆಲಿಕೆ
ಸಂಜೆಯ ಗಾಳಿಗೆ ಹೂ ಬಿಡುವ ಸಂಭ್ರಮದ ಕರೆ ಬೇರಿಡುವ ಕನಸಿಗುಲಿಯುವ ಕಾತರವ ನಾ ಕಂಡೆ ಗಮನಿಸೋ ಕಣ್ಣಿಗೂ ತುಂಬ ಚಂದ ವಿಸ್ಮಯ ಗುರುತಿಸೋ ನೆನಪಿಗೂ. ನಮ್ಗೆ ಹುಡುಗಿ ತುಂಬಾ ಇಷ್ಟ ಆದ್ಲು. ಅವಳುಟ ಸೀರೆ ಅಂತೂ ತುಂಬಾನೇ ಇಷ್ಟ ಆಯ್ತು ಅಲ್ವಾ? ಸೀರೆ ಸಂಜೀವ್ ಶೆಟ್ಟಿ ಶೋರೂಮಿಂದ ಅನ್ಸುತ್ತೆ. ನಿಂಗೆ ಗೊತ್ತು? ಅಂದ್ರೆ ಮದುವೆ ಸಮಾರಂಭ ಅಂದಾಗ ಮೊದ್ಲಿಗೆ ನೆನಪಿಗೆ ಬರೋದು ಸಂಜೀವ್ ಶೆಟ್ಟಿ ಶೋರೂಮ್ ತಾನೆ. ನಿಜವಾಗ್ಲು ನನ್ನ ಮದುವೆಗೂ, ನನ್ನ ಮಕ್ಕಳ ಮದುವೆಗೂ, ನನ್ನ ಮೊಮ್ಮಕ್ಕಳ ಮದುವೆಗೂ ಸಂಜೀವ ಶೆಟ್ಟರದ್ದೇ ಜವಳಿ. ಉತ್ತಮ ದರ್ಜೆಯ ಕಮ್ಮಿ ಬೆಲೆಗೆ ಸಿಗುವ ಬಟ್ಟೆ, ಕ್ವಾಲಿಟಿ, ವೆರೈಟಿ, ಅದ್ಭುತ. 75 ವರ್ಷಗಳಿಂದ ವಸ್ತ್ರ ಪರಂಪರೆಯಲ್ಲಿ ಗುಣಮಟ್ಟಕ್ಕೆ ಆದ್ಯತೆ ನೀಡುತ್ತಾ ಕಡಿಮೆ ಲಾಭಾಂಶ, ನಿಗದಿತ ದರದೊಂದಿಗೆ ಎಲ್ಲಾ ಪೀಳಿಗೆಯ ಗ್ರಾಹಕರ ವಿಶ್ವಾಸ ಗೆದ್ದ ಮಹಾವಸ್ತ್ರ ಮಳಿಗೆ ಎಂ ಸಂಜೀವ ಶೆಟ್ಟಿ ಸಿಲ್ಕ್ಸ್ ಅಂಡ್ ರೆಡಿಮೇಡ್ಸ್, ಪುತ್ತೂರು ಹಾಗೂ ಮಂಗಳೂರು. ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘ ಪ್ರಧಾನ ಕಚೇರಿ ಪಡೀಲ್, ಮಂಗಳೂರು. ದಕ್ಷಿಣ ಕನ್ನಡ ಹಾಗೂ ಉಡುಪಿ ಜಿಲ್ಲೆಗಳಲ್ಲಿ 29 ಶಾಖೆಗಳನ್ನು ಹೊಂದಿದ್ದು ನಿರಂತರ ರಾಜ್ಯ ಹಾಗೂ ರಾಷ್ಟ್ರೀಯ ಪ್ರಶಸ್ತಿಗಳನ್ನು ಪಡೆಯುತ್ತಿರುವ ಸಹಕಾರಿ ಸಂಘ 1 ದಶಕಗಳಿಂದ ನಿಮ್ಮ ಸೇವೆಯಲ್ಲಿ. ಠೇವಣಿಗಳ ಮೇಲೆ ಆಕರ್ಷಕ ಬಡ್ಡಿದರಗಳು, ವಿವಿಧ ಸಾಲ ಸೌಲಭ್ಯಗಳು, ಚಿನ್ನಾಭರಣ ಸಾಲ ಪ್ರತಿ ಗ್ರಾಂಗೆ 4,500 ರೂಪಾಯಿವರೆಗೆ, ಅತಿ ಶೀಘ್ರ ಚಿನ್ನಾಭರಣ ಸಾಲ ಲಭ್ಯ. ಗೃಹೋಪಯೋಗಿ ಸಾಲ, ವ್ಯಾಪಾರ ಸಾಲ, ವಾಹನ ಸಾಲ, ಮನೆ ದುರಸ್ತಿ, ವಾಣಿಜ್ಯ ಕಟ್ಟಡಗಳಿಗೆ ಸಾಲ, ಗೃಹ ನಿರ್ಮಾಣ ಸಾಲ, ಇ ಸ್ಟ್ಯಾಂಪ್ ಸೇವೆಗಳು ಆಯ್ದ ರಜಾ ದಿನಗಳಲ್ಲೂ ಲಭ್ಯ. ಬ್ಯಾಂಕಿಂಗ್ ಸೇವೆಗಳ ಜೊತೆ ಡಿಡಿ, ಆರ್ಟಿಜಿಎಸ್, ನೆಫ್ಟ್ ಸೌಲಭ್ಯ. ಎಕ್ಸ್ಪ್ರೆಸ್ ಮನಿ, ವೆಸ್ಟರ್ನ್ ಯೂನಿಯನ್, ಎಲ್ಐಸಿ ಹಾಗೂ ಎಲ್ಲ ರೀತಿಯ ವಿಮಾ ಸೇವೆಗಳು ನಮ್ಮಲ್ಲಿ ಲಭ್ಯ. ವಾರ್ಷಿಕ 2,000 ಕೋಟಿಗೂ ಹೆಚ್ಚು ವಹಿವಾಟು ನಡೆಸುತ್ತಿರುವ ನಮ್ಮ ಸಹಕಾರಿ ಸಂಘದ ಪ್ರಧಾನ ಕಚೇರಿ ಆತ್ಮಶಕ್ತಿ ಸೌಧ, ಬೈರಾಡಿಕೆರೆ ಹತ್ತಿರ, ಪಡೀಲ್, ಮಂಗಳೂರು. ಯಕ್ಷ ತೆಲಿಕೆ ಎನ್ನದಾಂತಿನ ತುಡರ ಚಂದ್ರವಂಶವು ದಮ್ಮೊಟ್ಲೇರ್ಬೆ ಕಣ್ಣ ಹಿಡಿದ ಮೂಲ ಪೆಟ್ಟದ ಪಂಡ ಏರಾಗ್ಲಿಗೆ ಬಂದು ಕಣ್ಣು ಹಿಡಿದ ಬಿರುವಿದ್ಯೆನ ಕಲ್ಪಾಯಿನಾರು ಏರು ದ್ರೋಣಾಚಾರ್ಯರು. ಏರೆಗ್ ಕಲ್ಪಾಯಿನಿ ಚಂದ್ರವಂಶೋಡಿತನಾಗಲೇ ಕಲ್ಪಾಯಿನಿ ಆಂಡ ಐತ ದೆತ್ತೊಂದು ಏರಡ ಅಲ್ಪೋರಿ ಐಕೊಂದು ಇನಾಮ್ ದೆತ್ತೋ ನೋಡ ದುಡ್ಡು ದೆತ್ತೊನ್ನೆ ಕಲ್ಪಾಯಿನಿ ದುಡ್ಡು ಹತ್ತವೆ ಆರು ಕಾಡು ಹಿಡಿತನ ಏಕಲವ್ಯವರ ಬತ್ತದ ಕೇಂಟೆಗೆ ಎಂಕ್ಲ ವಿದ್ಯೆ ಕಲ್ಪ ಹೊಡುಂದು ಅಪಾಗ ಆ ಪೂಜೆ ನಂಡೇರು ದಯ ಪಂಡ ಕ್ಷಾತ್ರಿಯ ವಂಶದಗಳಿಗೆ ಚಂದ್ರವಂಶದಗಳಿಗೆ ಮಾತ್ರ ಕಲ್ಪನ ವಿದ್ಯವು ಈ ಕಾಡು ಹಿಡಿಪಣೆ ನಿಕ್ಕತ್ತು ಆ ಪೊರ್ತುಗು ಆಯದಾನೆ ಮಲ್ತೆ ಕನ್ನಡೇ ಯಾರೇನ ದಿಂಜ ಹೊಂದಬಹುದು ಆರ್ನ ಭಾವಚಿತ್ರೋನಾಯನ ಉಡಲ್ಡ್ ದಿ ಒಂದು ಅಂಚನೆ ಒಂಜಿ ಮಣ್ಣದ ಮೂರ್ತಿ ಮಲ್ತದು ಆಯೆ ಬರವು ಕಲ್ತೆ ಪಗರಿ ವಿದ್ಯೆನಾಯ ಕಲ್ತೆ ವರ್ಣ ಕರಿಯಡ ಅಚ್ಚಿದೆಚ್ಚಿನಿ ಪಡೆತಿನಾರೇರಿ
ಐದು ಬುಕ್ಕ ಗೊತ್ತಾನ ನೀ ಗೊತ್ತಾನ ಏರ್ ಪನ್ಗೆ ಎಕ್ಕಲ್ವೇಯ ಎಕ್ಕಲ್ಲು ನಿನ್ನ ಅಮ್ಮೆ ಎಕ್ಕಲ್ಲತ್ತೆ ಏಕಲವ್ಯ ಮೆನಗೆ ಬಿಟ್ಟು ದಾತನ ಉಂಡ ನೋಡ್ದು ನಾನು ಅವೇ ಯಾನ ಬನ್ನಿ ನಿಕ್ಕ ಪುರ್ಸೋತನ್ನದ ಪೋದುವಲ್ಲ ಓಡಿ ಬಗ ಕೆಬಿಟ್ಟು ಉಂಟಂದೆ ನೀನು ಮಗ ಎಕ್ಕಲ್ವೆ ಬನ್ಪೆ ಏಕಲವ್ಯ ಆಯ್ತಾ ಉತ್ತರ ಏಕಲವ್ಯ ನನ್ನ ರಡ್ನೆ ಪ್ರಶ್ನೆ ಕಡಲು ದಪ್ಪಿನ ಮಗಳೇ ಮದಿಮಯೇ ಕಡಲು ದಪ್ಪಿನ ಮಗಳೇ ಮದಿಮಯೇ ಮಡುನು ಪತ್ತಿನ ಕಾಲುಗಾರಿ ಮಡುನು ಪತ್ತಿನ ಕಾಲುಗಾನಿಗೆ ತೊಡಕಿ ಕುರುವಯ್ಯಾದಿ ತುಚ್ಚಿನ ತೊಡಕಿ ಕುರುವಯ್ಯಾದಿ ತುಚ್ಚಿನ பொடுமையேறிது துடிக்க குறுவையாது துச்சின பொடுமையேறு பொடுமை ஏறு ಪ್ರಶ್ನೆ ದೂರ ഞാൻ പോടുമ്പേ പണിയത് കടു പോടുമ്പത്ത് പൊടുമ്പെ പോടുമ്പേ പോടുമ്പೆ ಆಯ್ ಕಾತೊಂದಿರ್ಲಿ പോടുമ്പേ പണ്ണത് പോടുമ്പേ പണ്ണത്തി ಬರ್ಪಿಣೆ ಪಪ್ಪಣೆ ಪೂರ ನಿನ್ನ ಹುಸ್ಯಂಬೆ ಹಾ ನಂಗೆ ತಿಕ್ಕರೆ ಮುಗಿತಂದೆ ಪೋಯ್ತು ರೈ ನೋಡಿ ತೆರೆಗಿ ಕಾರಣ ಪೂರ ಉತ್ತರ ತಿಕ್ಕಬೇಕು ಹೋಗ್ಬಿಡಿ ಕಡಲೆ ಕಡಲೆ ಪುನಃ ಕಡಲೆ ಎತ್ತಬೆ ಕಡಲೆ ಬಣ್ಣನೆ ಬಾಯಿ ಉಡುಪಿ ಎತ್ತು ಖುಷಿಯಾನೆ ಕಡಲೆ ನನ್ನ ಕಡಲೆ ಬಣ್ಣ ತುಲ ತಿನ್ಪುನ ಕಡಲೆ ಕಡಲ ಗೊತ್ತನ ನೀರಿತ್ತನ ಕಡಲ ಕಡಲ ಮದಿಮಾಲ ಮಗಳು ಗೊತ್ತಂಡ ಕಡಲ ಮಗಳು ಮದಿಮಾಲ ಅಲೆನ ಮದಿಮಾಯಿ ಒಳ್ಳೆ ಒಳ್ಳೆ ಕತೆಂಬೆ ಉತ್ತರ ಕುಡಲ್ ದಪ್ಪೆನ ಮಗಳೇ ಮದಿಮಾಯಿ ಮಡುನು ಪತ್ತುನ ಕಾಲೋಗಾನಿ ಮಡುನು ಪತ್ತುನ ಕಾರಿಡಾನಿ ಕಾಲೋಡಾನಿ ಕಾಲೋಡಾನಿ ಪರಿತಿನೊಲ್ಲ ತತ್ತದಿನ ಕಾರಿಡಾನಿ ಸರಿ ಉಂಟು ಕಾಲೋಡಾನಿ ತುಡೆಕ್ ತುಚ್ಚಿನ ಪೊಡುಮೆಯೇರು ತುಡೆಕ್ ಎಂಚಿನಾದು ತುಚ್ಚಿನ ಕುರುವಯಾದ ತುಚ್ಚಿನ ಪೊಡುಮೆಯೇರು ಗೊತ್ತಾನು ಪ್ರಶ್ನೆ ನಿಕ್ಲೆ ಗೊತ್ತಾನಾ ಕುಡಲ ದಪ್ಪೆನ ಮಗಳೇ ಮದಿಮಾಯಿ ಕುಡಲ ದಪ್ಪೆ ಅಂಡೇರಿ ಮಂಗಲ್ ದೇವಿ ಅಪ್ಪೆ ಎಂಕ್ ಮೂರನ್ನು ಹುಷಾರಿತಿ ಅಂದಿತ್ತಿನ ತೋರ್ತಾರ ಭಾಗ ತೆರೊಂಡೇರು ಹುಷಾರಿಜ್ಜ ಪೋದಲ್ಪ ಅಪ್ಪೆಗೆ ಮಂಗಲ್ ದೇವಿಗೆ ಒಂಜಿ ಪರಕ್ಕೆ ಬಂದದ್ದು ಬಲ ಅಂಚ ಪೋಯೆ ಪರಕ್ಕೆ ಪೋಯೆ ಫೋನ್ಗ ಸಾಲ್ಟ್ ಜನ ಅಂತಿತ್ತೆ ಯಾನ್ ಬುಕ್ಕ ಇಟ್ಟೆ ಪೋಯೆ ಒಣಗಾರಕ ಹಾಕಿ ಹಂಗಿದಾರೆ ನೋತುದ್ಕೊಂಡು ತಲ್ಪ ಬೊಂಡದ ಅಂಗಡಿ ತಲ್ಪ ಬಿಡ್ದು ಅತ್ತಿ ನಾನು ನೋಪುಣತ್ತಿ ನಾನು ಕೆರ್ತೋಡು ಅಪ್ಪಗ ಬೊಲ್ಪು ಲೆಕ್ಕದ ಸಾಲು ಉಂಟುದಿರಾಗಲಿ ಈ ಪೊತ್ತು ನಡುಕು ನೂರು ಕುಡಲ ದಪ್ಪೆನ ಮಗಳೇ ಮದಿಮೆ ಅದು ಹೊರ್ತು ಒಂಜಿ ಮಗಲ್ಲ ಒಂಜಿ ಪೊಂಜೋಲ ಮದಿಮೆಲ್ಲ ಬತ್ತೇರಿ 27 ಗಾಡಿ ಬತ್ತಿ ಚತ್ತಿ ಮಂಗಲ್ತಿ 27 ಗಾಡಿ ಏರು ಮಾತಾಡ್ತೀನಿ ಒಂಜಿ ಮದಿಮೆಲ್ಲ ಮದಿಮಲ್ಲ ಒಂಜಿ ಮದಿಮೆ ಒಂಜಿ ಮದಿಮಲ್ಲ ಮದಿಮಲ್ಲ ಬೊಕ್ಕೊಂಜಿ ಅಪ್ಪೆ ಮೂಜಿ ಜನ 27 ಗಾಡಿ ಅಂತ ಆತನ ಬೆ ಅವು ಒಟ್ಟಿಗೆ ಬೇತೆ ಜನ ನಡು ಬತ್ತು ಜತ್ತೀರಿ ಜತ್ತದಿಂಚ ಪೊನಗಾರ ಬೊಂಡದ ಅಂಗಡಿ ಕೆಂಡ ವೀರ್ ಅವು ಅಪ್ಪೆನ ಜೋಕುಲು ನಂಡೀರಿ ಅಂಚ ಅವು ಮಗಳ ಗೊತ್ತಾನು ಮಗಲ್ಲ ಮರ್ಮಯ್ಯಲ ಐದು ಬುಕ್ಕ ಎಂಚ ಅವು ಅಡೆ ಮುಗಿಂಡಿ ಕುಡಲ ದಪ್ಪೆನ ಮಗಳ ಮದಿಮಯೆ ಐದು ಮಡುನು ಪತ್ತಿನ ಕಾಲೋಗಾನಿ ಮಡುನು ಪತ್ತಿನ ಕಡಬ ದಿನಿಸಿರಿ ಆ ಜನ ಮುರನಿ ಪುಲ್ಯ ಕಾಣಿಂಚ ತೂಪೆ ಮಡುವತ್ತೊಂದು ಗುಡ್ಡೆಗೆ ಹೋಗುಂಟು ಯಾನ್ ಮಂಡೆ ದಾಯನ್ನ ಗುಡ್ಡೆ ಎಂಕೊಂಜಿ ಗಣೋ ಮಂಡುಂಬ್ಯ ಅಂಚೊಂತೆ ಕುಕ್ಕುದ ಕಣಕ್ಕಾವಡು ನಂಡೀರಿ ಕುಕ್ಕುದ ಗಣೋ ಮಗು ಕುಕ್ಕುದ ಕಣಕ್ ಏರ್ ನಿನ್ನ ಅಮ್ಮೆ ಬಂತನಿಗೆ ಯಾನ್ ಕೇಂಡೆ ಅನ್ನ ಏರ್ ಪನ್ನೆ ಅವು ಪೆಳತ್ತ ಕಣಕತ ಐಕ್ ಬಂಡೇರಿ ಸತ್ಯಾಂಬ್ಯ ಎಂಕ್ ನಿಗಂಟಿದ್ದಿ ಇಲ್ಲ ಏರ್ ಲೆಪ್ಪೆರ್ ಲೆಜ್ಜೇರಿ ಎಲ್ಲ ಎಂಕ್ ತಂಜಿ ಅಲ್ಪ ಬೇನೆ ಲೆಕ್ಕ ಲಾಪುಂಡು ಒಳ್ಳೆ ಹೆಚ್ಚು ಕಮ್ಮಿ ಆದ ನಾನು ಪೋಯಂಡ ಎಂಕ್ ಪೆಳತ್ತ ಕಣಕ್ ಪಾಡುವೇರಿ ನಿಗಂಟಿದ್ದಿ ಐಕೊಂಜಿ ನಾಲ್ ಕುಕ್ಕುದ ಕಣಕ್ಕಲ್ಲ ಕೊನತು ಯಾನೆ ದುಂಬು ದೆತ್ತುದಿ ಕಾನಿ ಯಾನ್ ಕಣ ಏರೆ ಪೋಪುಂಡು ಮಂಡೇರಿ ಅಂಚ ಅವು ವಾರಿ
ಬುಕ್ಕ ಈ ಕುರುವಯಾದ ತುಚ್ಚಿನ ಪೊಡುಮಿ ಅವು ಗೊತ್ತುಜಿ ಅವು- ತುಡೆಕ್ ಸ್ಕ್ರೂ ಡ್ರೈಡ್ ಕುತ್ತಿನ ಕುಡುಮಿ ಏರಾಜಿ ಹೋಯ್ತು ತುಡೆಕ್ ಸ್ಕ್ರೂ ತೊಡೆಕ ಕುರುವಯಾದ ತುಚ್ಚಿನ ಸ್ಕ್ರೂ ಅವು ನಿನ್ನ ಅಮ್ಮೆ ಕೋಡಬದ ಸಂಗತಿರು ಅಧಿಕ ಸಂಘ ಎಂಚಿನ ಪ್ರಶ್ನೆ ಕೇಳುಲ್ಲ ಜನನೆ ಆಕುಲ್ಲ ಜನ ಚಮತ ಉಂಡ ನಿಂದ ಕೇಂದತೆ ಎನ್ನ ತಪ್ಪು ಬೋಲ್ ಪಂಪುನ ಮುಕುಲ ಚಮಲ್ಪರ ಬಲ್ಲಿ ತೆರಕಲು ಬಂಡಗೇರ ಧರ್ಮ ರಕ್ಷಿತ ರಕ್ಷಿತ ಗೊತ್ತಿದೆ ಏನ್ ರಕ್ಷಿತ ರಕ್ಷಿತ ಧರ್ಮ ರಕ್ಷಿತ ರಕ್ಷಿತ ಧರ್ಮೋ ರಕ್ಷತಿ ರಕ್ಷಿತ ರಕ್ಕಸೆ ಇಂಚಿರನೇ ಪುಣತ ನಿಂದ ನಿಕ್ಲೆಗಲ್ಲ ಗೊತ್ತುಂಡ ಎಂಕ್ಲೆ ಗೊತ್ತುಂಡು ಈರು ಬಲ್ಲದಗ ಸುಲಭ ಮುಗಿತು ಪಂಡಿಲ್ಲ ನೆರ್ಪೇರಾಗ ಅವೇ ಪನ್ಪುಲ್ಲ ಜೇರಾಗ ಎಂಕೊಂಚ ಅವಕಾಶ ಕೊಡ್ಬೇಡ ಈ ನಡುವೆ ಬಾಯಾಡ್ರೆ ಅಲ್ಲಿ ಅವ ಇರು ಸುರೂಟ್ ಬಂಡಿ ಜರ ಕಡಲ್ ತಪ್ಪೆ ಅವೇರು ಬಂಡ ಗಂಗಾ ಮಾತೆ ಭಯಂಕರ ಐದು ಬೊಕ್ಕದ ಇರು ಕತೆ ಬಂಡಿ ಜರ ಮಗಲ್ ಅವು ಮಗಳು ಅವು ಗಂಗೆ ಆತ ಗಂಗೆ ಅವಳ ಒಂದು ಗಂಗಾ ಮಾತೆ ಅವಳ ಗಂಗೆ ಪನ್ಪುಣ್ಣಕ್ಕೆ ಏನ್ಲಿ ಬಿಲ್ಪಚ್ಚ ಗಂಗೆ ಮಾತತ್ತೆ ಅನ್ನ ಯಜಮಾನ್ರಿ ಭಾರ್ಗವೇರು ಗಂಗಾಧರ್ ಗಂಗಾಧರಿ ಮಾತಲ್ಲ ಗಂಗೆ ಇದ್ದಾರೆ ಪುಣ್ಯ ಎರಡು ಮುಜಿಲ ಗಂಗೆನೆ ನಪ್ಪೆಲ್ಲ ಗಂಗೆ ಭಾರ್ಗವಯ್ಯ ಭಾರ್ಗವ ಏರ್ ನಿಜ ಮಾಡ್ರಿ ಮಾರ್ರೆ ಯಾಡ್ರಜೆ ಗುರುಕುಲೆ ಯಾಡ್ರಜೆ ಕುಳ್ಳಿಯ ನಿರ್ಮಲುಡು ಪನ್ಪುನಕ್ಲಿನ ಪಂಡ್ರೆ ಬುಡು ಅಂಚತ್ತವು ಕಡಲ್ ದಪ್ಪೆನ ಮಗಳು ಲಕ್ಷ್ಮಿ ಲಕ್ಷ್ಮಿನ ಮದಿಮೆಯರು ನಾರಾಯಣದೇವ್ರಿ ಏನ್ ಗೊತ್ತು ನಾರಾಯಣದೇವ್ರಿ ನಾರಾಯಣದೇವ್ರಿ ಗೊತ್ತುಂಡ ಕಡಲ್ನಿ ಕಡೆಯಿನಿಗೆ ಕಡಲ್ನಿ ಕಡಲ್ನಿ ಕಡೆಯಿನೆ ಅಟ್ಟಿಲ್ ಬೇಗ ಅಟ್ಟಿಲತ್ತು ಕಡಲೆ ಕಡೆಯಿನ ಕಡಲ್ನ ಕಡೆಯಿನ ಏರ್ ನಿನ್ನ ಅಮ್ಮೆ ಕಡೆ ಏರ್ನು ಗೊತ್ತು ಜಾಕಲು ರಕ್ಕಸೆ ದೇವತೆ ದೇವತೆಲ್ಲ ಕಡೆಯಿನೆ ಕಡನೆಗ ಲಕ್ಷ್ಮಿ ಅಕ್ಕ ಹತ್ತಿನಿ ಐನ್ ನಾರಾಯಣ ದೇವ್ರಿ ತಿಗಲೆತಿ ಉಣ್ಣಿ ಲಕ್ಷ್ಮಿ ಓ ದೇವರ ಕಥೆನ ಮುಗಿತದೆ ತಿಗಳೆ ದಿವಣ್ಣತ್ತು ಲಕ್ಷ್ಮಿ ಸ್ವಯಂವರ ಕಾಲೋಡು ಲಕ್ಷ್ಮಿ ಕೊನದು ವಿಷ್ಣು ದೇವರನ ಕಂಟೆಲ್ಗೆ ಮಾಲೆ ತಿಗಳೆಡು ಐದು ಬುಕ್ ವರ್ಕಸ್ಥಳ ವರ್ಕಸ್ಥಳ ಟು ದಿವಣ್ಣೆ ಕೂಲಿನ ತಲುಪಿಲ್ಲ ಸುರು ರಕ್ಷಸ್ಥಳ ಕೂಲಿನ ತಲುಪಿಲ್ಲ ನೀನು ಎಂಚಿನ ಸ್ಥಳ ಅರ್ಕಸ್ಥಳ ಓಡಿ ಒಲ್ತು ಒಡೆಯಪ್ಪ ಮಾರಿ ನೀನಾನು ಸರಿ ಮಾಲ್ಪನೆ ಈತ ವರ್ಷ ಇರೇ ಸರಿ ಮಾಡ್ಪಾರ ಸರಿ ಅಂದ ದಿವಣ್ಣೆ ಮುಲ್ಪ ಮಡುನು ಪತ್ತಿನ ಕಾಳು ಗಾಣಿ ನಾರಾಯಣ ದೇವರು ಮಡು ಪತ್ತಿನಿ ಆಪ ಯಾರೇ ಬುಡ್ಸೋತು ಪುನಃ ಭಾರ್ಗವ ಅವತಾರೋಡು ಪಡ್ತುಡು ಕುರುವಯಾದ ತುಡೆಕ್ ತುಚ್ಚಿನ ಪೊಡುಮೆಯೇರು ನಮಗ್ ಗುರ್ತೊಂಡ ಅಕ್ಕ ದೇಂದ್ರಿ ನೇಂದ್ರಿ ದೇಂದ್ರಿ ಅಂದು ಸಮ ನನ್ನ ಅಜ್ಜಿ ಬಂತೀನಿ ನೆಂಪು ಅಜ್ಜಿ ಬಂತೀರ ಅವು ಅಂತ ಓಟೆ ಓಡೆ ನಾನು ಒಂದು ಖುಷಿಯ ಅಂಡ ಪುರಾಣ ಮಾತ ಸಂಬಂಧ ಬಟ್ಟದ ಕಾರ್ಗ ತುಚ್ಚಿನದೇ ಬಿಡುತ್ತೆ ತುಚ್ಚಿನ ಬಂಡ ದೇವರು ಭಾರ್ಗವರಾಮೇರು ಕರ್ಣಗ್ ಬರವನ್ ಕಲ್ಪವ ನಿತ್ಯ ಕರ್ಣೆಯರು ಕೌರವರನ್ನ ಪಕ್ಷ ಹೊಡಿತಾನೆ ಪಾಂಡವರನ್ನು ವಿರೋಧಿಸವನಿತ್ತಾನೆ ಆಯ ಕಲ್ತದ ಎಲ್ಲ ಅಪಾಯ ಎದುರು ಉಂತಿಯಂಡ ಐಕಂದು ದೇವೇಂದ್ರಗ ಮಂಡೆಗೆ ಬೋದು ಆಯ ಉಳ್ಳ ಸುಳ್ಳು ಬಂಡದು ಬತ್ತದು ಬರವು ಕಲ್ತದಿನಿ ಬ್ರಾಂಡ್ ಎಂದು ಬಂಡದು ಐಕ ತಾನೆ ಮಲ್ತೀನಿ ಬೇರು ಪಂಡರು ಶಿಷ್ಯ ನಿಕ್ಯಾನ ಪೂರ ಕಲ್ಪದೆತ್ತ ಯಾನು ನಿನ್ನ ಜಕ್ ಹೇಳ್ದಂತೆ ಜಪ್ ಅಂಚೆ ಜತ್ತೇರು ಕರ್ನೆತ್ತ ಐ ಬ್ರಾಂಡ್ ಎಂದು ಬಂತೆತ್ತ ಅಂಚೆ ಜಪ್ಪು ಕಂದು ಜತ್ತನ ಪಡ್ತುಗು ಇಂಬ್ಯಾನೊಂಜಿ ಕೆನಿಪ್ಪೋಡು ಬಂಡದು ದೇವೇಂದ್ರೆ ಕುರುವಯಾದ ಬತ್ತ ತುಚ್ಚಿನಿ ತುಚ್ಚಿನಾಗ ಐತ ವಾ ಬಟ್ರೆಗಲ್ಲ ಒಂಜಿ ಉಮಿಲಿ ತುಚ್ಚಿನಾಗಲ್ಲ ಅವರ ಜಿಪ್ಪು ಕಾಣ್ತಿದ್ದ ಇಂಬಿಯ ನಾನು ಗುರುಕುಲ್ನ ನಿದ್ರಾಭಂಗ ಯಾರ ಬಲ್ಲಿ ಬಂಡೆ ನೆತ್ತೇರು ಅರಿ ಒಂದು ಪೋಂದಿತ್ತಲ್ಲ ಇಂಬಿಯಲ್ಲ ಹಾಕಿಜಿ ಒಂತೆ ಬರ್ತಾನಂಗ ನೆತ್ತೇರು ಪೋಂಡು ಪೋದೊಂದು ಅರ್ನ ಕಾರ ಮುದೇಲ್ಗೆ ಬರ್ತದೆ ಪಟಕ್ಕೆ ಕುರುವೈ ಸ್ವಿಚ್ ಎತ್ತಿಂಡು ಕುರುವೈ ಸ್ವಿಚ್ ಎತ್ತಿಂಡು ಮುಲ್ಪ ಸುರೇಟ್ ತುಚ್ಚಿದೆ ನಾಳೆ ಸರಿಜ್ಜ ಮನಿನ್ನ ಚುಚ್ಚಿದೆ ಬಂದ್ಬಿಟ್ಟು
ತುಚ್ಚಿದ ಪೋತುಂಡ ಬುಕ್ಕ ಲಕ್ಕದ ತೂನಗ ಬೇರೆಗೆ ಗೊತ್ತಾಂಡು ಇಂಬಿ ಬ್ರಾಣೆತ್ ಇಂಬಿ ಬರಾವ್ ಕಲ್ಪೇರ ಅಂಡ ಸುಳ್ಳು ಬಂಡೆ ಅಂಚ ಬೆಚ್ಚಾಯಿನ ಬಾರ್ಗವೇರು ಆಯ್ಗ ಶಾಪ ಗೊರಿಯರು ನಿಕ್ ಅಗತ್ಯ ಪೂರ್ಣಗ ಯಾನ್ ಕಲ್ಪವಣ ವಿದ್ಯೆ ನೆಂಪುಗೆ ಬರಂದೆ ಬಾಡು ಕರ್ಣನಿ ಪಾಪ ಕರ್ಣ ಏರಿಯ ಕರ್ಣನಿ ಕಾಸಿ ಬಟ್ನದ ಪಾಪತ್ತಾರು ಸುಳ್ಳು ಬಂದಿನ ನನ್ನೆವನ್ನ ತಪ್ಪುದಾದ ಗುರುಕುಲೆ ನಿನ್ನ ನೇಲಿಯ ಮೇರ್ ನಮಗೆ ಅತ್ತೆ ಇತ್ತೆ ನಮ್ಮ ಇತ್ತೆ ಕೃಷ್ಣ ದೇವೇರನ್ ದೇವೇರ್ ಪನ್ಪನ ಇತ್ತೆ ಪಾಂಡವೇರಿटे ಧರ್ಮರೇರನ್ ದೇವೇರ್ ಪನ್ಪನ ಅಕಲ್ನ ಪಳೆಗೆತ್ತ ಕರ್ಣಿರಾರೆ ನನ್ನೆ ಬಂಡ ಬೆಚ್ಚಪುಂಡದೆ ಕಿರೆಕ್ ನಿಕ್ಕ ಹಿಡ್ದು ಅಮ್ಮೆಂದೇ ಬನ್ನೊಲಿ ಅತ್ತ ಬಂತುಲ್ ಯಾರು ನೆರಿಯರ್ಂಡ ಇನ್ನು ಪೂರ ಪುರಾಣಗೂ ಸಂಬಂಧಪಟ್ಟದ ನಾನು ಇತ್ತ ನಮ್ಮ ಜೀವನಗೂ ಸಂಬಂಧಪಟ್ಟದು ಒಂದು ಮಾತಾಡ ಪರಬುದಗ ರಡಿನ ತೂಪಿನ ನರಮಣಿ ಸರಬುಡು ಯಾನಂದೇ ಪರಬುದಗ ರಡಿನ ತೂಪಿನ ನರಮಣಿ ಸರಬುಡು ಯಾನಂದೇ ಸರಬುಡು ಯಾನಂದೇ ಗಿರಬುದ ಪಾತೆರ ಪೊರ್ಚಿನೆ ನಿಕಲಿಗೆ ಗಿರಬುದ ಪಾತೆರ ಗಿರಬುದ ಪಾತೆರ ಪೊರ್ಚಿನೆ ನಿಕಲಿಗೆ ಪಿರವುಡು ಮೂರುಂದು ನಿಕಲಿಗೆ ಪಿರವುಡು ಮೂರಂದು ಪರಬುದಗ ರಡಿನ ತೂಪಿನ ನರಮಣಿ ಸರಬುಡು ಯಾನಂದೇ ಸರಬುಡು ಯಾನಂದೇ ನಮ್ಮ ಬರವು ಸರವು ಏತು ಕಲ್ತಲ್ಲ ನಮ್ಮ ಕಲ್ತುದ ಪಂಪಿನವು ನಮ್ಮ ತರಕ್ ಬಾರಬಲ್ಲಿ ಮುಲ್ಪರ್ದ ಪಿರವು ಪೋಯ್ಬುಕ್ಕ ಯಾನು ಪಂಪಿನವು ನಮ್ಮ ಮಂಡೆಗೆ ಬಾರಬಲ್ಲಿ ನಮ್ಮ ಬುಕ್ಕರೇನ ಬಗ್ಗೆ ಪಿರವ್ರದು ಪಾತ್ರ ಬಲ್ಲಿ ಎಂಕಲ ಮಂಡೆ ನಿಗಾಂಟು ಪೋಪುಜಿ ಅತ್ತ ಅಂಚಿನಲ್ಪ ನಮ್ಮ ದಾದ ಮಲ್ತೊಂದುಲ್ಲ ನಿಕ ಬಂಜವೇನೆ ಅಪ್ಪನ ಬೇ ಕೊಡ್ತಾ ಒಂದು ಬಣ್ಣಗ ಕಂಚನೆ ಎಂಕ್ಲ ಹೂಂ ಕೊಟ್ನೆ ಊಂಗುಟ್ನೆ ಅಂಚಾದ ಅಂಚಾದ ನಿಗ್ಲೆಡ ನಮ್ಮ ಜೀವನಗೂ ಮುಟ್ಟಾಯಿ ನಂಚಿದ್ನ ಒಂಜಿ ವ್ಯಕ್ತಿಲೆನ ಬಗ್ಗೆ ಅನ್ ಕೇನೋಡು ಅತ್ತ ಒರಿ ನರಮಾನಿ ಪುಟ್ಟುದು ಬಲ ಪೊಡ್ದಂಡ ఆయన ఈ లోకో కనవడుందంట ఆయన పిరవు రడ్డు జనతాగత్తే పుండిಗೆ అందా పిరవుడు నుంచి ఓళ్ళు పిరవు ఉంతుద ಪಿರವ್ ಜನ ಎದುರು ಅವು ಕೊನೋನಗತ ಅವೆಲ್ಲ ಜೋಸ್ತೆ ಉಂಡ ಐತ ಮಂಡೆ ಕೊನೋನಗ ಬಣ್ಣ ಕೊನೋನಗತ್ತ ಸುರುಗು ಬರೋಡು ಬಣ್ಣಗ ಗೊತ್ತಾಂಡ ಐಟ್ ಆನು ಪೊಣ್ಣು ಪನ್ಪಿನಕ್ಲೆಗ್ ರಡ್ಡು ಜನಕ್ಕೂ ಮದಿಮೆ ಪನ್ಪಿನ ಒಂಜಿ ಸಂಸ್ಕಾರ ಮಲ್ತದು ಅಕ್ಕಲ್ನ ಸಂಸಾರ ಉಡ್ದಾರ ಒಂಜಿ ಆಣ ಪೊಣ್ಣ ಪ್ರಪಂಚಗೂ ಬರ್ಪಿ ಮದಿಮೆ ಆವಡೆ ಎಂಚ ಮದಿಮೆ ಆದಿ ಆದಿ ಅವಂಡೆ ಎಡ್ಡೆ ಆದಿ ಆಯ್ಜಿಂಡ ಏನಂಟ ಪೂರ ಕೇಂದ್ರಲ್ಲಿ ರಡ್ಡು ಕೊರ್ಲೆ ಗುರುಕುಲೆ ರಡ್ಡು ಕೊರ್ಲೆ ಇತ್ತೆ ಕೊರ್ಪೇನೆ ಬಾಕಿ ಮಲ್ಪುಜಿ ಯಾನ್ ಈ ಪಂಡದು ಕೊರ್ಪುಂಡಬೆ ಯಾನ್ ರಡ್ಡು ಅಂದಾನೆ ಅಕ್ಲಿ ಕೊಂಚ ಏಲಾರೆ ಕೊರ್ರಲ್ಲ ಅವನ್ ಅಯ್ ರಡ್ಡೆ ಕೊರ್ಲಿ ಅತ್ತೆ ಲೆಕ್ಕ ಬಂದ ಬಿಡಿ ನುಂಪ ಅಂಚಾದ ಈ ಪ್ರಪಂಚಡು ಒಂಜಿ ನರಮ್ಮನೆ ಅದು ಅಪ್ಪೆ ಶ್ರೇಷ್ಠನ ಅಮ್ಮೆ ಶ್ರೇಷ್ಠನ ಅಪ್ಪೆ ಮಲ್ಲೆನ ಅಮ್ಮೆ ಮಲ್ಲೆನ ಏರು ಮಲ್ಲೆ ನಿಖಲ್ನ ಜೀವನ ಪ್ರತಿ ನಿನ್ನ ಜೀವನ ಅಮ್ಮಿನ ಜೀವನ ನಿಖಲಿಗ್ಲೆ ಆಲೋಚನೆ ಅಲ್ಪಲಿ ನಿಖಲಿಗೆ ಏರು ಮಲ್ಲೆ ಅಪ್ಪೆ ಮಲ್ಲೆನ ಅಮ್ಮೆ ಮಲ್ಲೆನ ಪ್ರಾಯುಡು ಅಮ್ಮೆನೆ ಮಲ್ಲೆ ಪ್ರಾಯುಡು ಪ್ರಾಯೊಂದಿಗೆ ಏನಂತ ವ್ಯಕ್ತಿತ್ವಡು ಅಪ್ಪೆ ಮಲ್ಲ ಅಮ್ಮೆ ಮಲ್ಲೆ ಅಪ್ಪೆ ಮಲ್ಲ ಅಮ್ಮೆ ಮಲ್ಲೆ ಅಪ್ಪೆ ಮಲ್ಲ ಎಣ್ಣ ಇಲ್ಲಲ್ಲ ಅಮ್ಮೆ ಮಲ್ಲೆ ಇಜ್ಜಿ ಅಮ್ಮೆರ್ ಮಲ್ಲೆ ಚಮ್ಮ ಎಣ್ಣ ಅಪ್ಪೆ ಅಂತ ಕುದ್ಯ ಅಪ್ಪೆ ಮಲ್ಲೆ ಇಲ್ಲಲ್ಲ ಅಪ್ಪೆ ಮಲ್ಲೆ ಇತ್ತೆ ಅಮ್ಮೆ ಅಜ್ಜೇರ್ ಮಲ್ಲೆ ಅಂತ ಅಮ್ಮೆ ಕುಟುಂಬದ ಹಿರಿಯರು ಏರು ಮಲ್ಲೆ ಅಂತ ಗೆನ್ನತ್ತೆ ಅಪ್ಪೆ ಮಾಡಿ ರಡ್ಡು ಜನ ಏರು ಮಲ್ಲೆ ಪಲ್ಲೆ ಪಲ್ಲೆ ಏನ್ ಪಣ್ಣ ಸಮ ಅಪ್ಪೆ ಮಲ್ಲ ಇಜ್ಜಿ ಅಮ್ಮೆ ಮಲ್ಲೆ ಅಪ್ಪೆ ಮಲ್ಲ ಹೇಗೆಂదుకన్న సృష్టి అప్పే అమ్మర్ దాండల పెద్దు నీరు అప్పెత్త
ಅಪ್ಪೆ ಮಲ್ಲ పెద్దరే కారణ ఏరి అమ్మేరిద్దిందండి అప్పేరు పడదు బాలేని సంతేర్ది అన్నప్పుడు అండే అండే దీంది ఈరు నైనూరు కుర్లే కొర్లే పాడి ఆగి పాడ్లే పాడ్లే అమ్మే మల్లె అమ్మే ಅಪ್ಪೆ ಮಲ್ಲಮೆ ఇజ్జే అమ్మే మల్లె బే ನಾ ಇಂಕು ಗೋಪಾಲ್ ಪಾಚಿ ಅಪ್ಪೆ ಮಲ್ಲ అమ్మే మల్లె ನಾ ಇರ್ ಮಲ್ಲೆ ಅಪ್ಪೆ ಮಲ್ಲ కుర్లే బా పనాడే ಅಮ್ಮೇರಿಗೆ ಅಪ್ಪ ಅನ್ನೊಂಡೆ ఇంట ಅಪ್ಪ ಯಪ್ಪ ఆబా ఆపత్తి ಅಪ್ಪ అప్ప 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 ಅಪ್ಪ ಮಂಡಿಂಚಿನಂಬೆ అమ్మేರಿಗೆ అప్ప అన్పునేదయిందా ಅವು ಸುಲಭತಿ ಈತ ನಮ್ಮ ಅಪ್ಪದ ಅಡ್ಡಿಯ ತುತ್ತಾರ ತೂತೆ ಅಪ್ಪದ ಅಡ್ಡಿಯ ತೂತೆ ಅವು ಹೆಚ್ಚಾದ ಅಡಿತ ಮೈ ಕರೆಂಚಿದೇ ಒಂಜಿ ಮೈ ಕರೆಂಚಿ ಅಂದ ಅಂಚನೆ ಅಮ್ಮೆ ಸುರುಡ್ದು ಮದಿಮೆ ನೆಡ್ದು ಬಾಲೆ ಪುಟ್ನಾಡೆ ಉಂಟಲ್ಲ ಕೊಣತ್ತು ಪಾಡು ಪಾಡ್ದು ಒಂಜಿ ಮೈ ಕರೆಂಚಿದು ಬೇಕು ಅಪ್ಪ ఇంచిన ఉదాహరణ ನಿಜವಾಯಿನ ಅಮ್ಮೆ ಅಂಡಮ್ಮೆ ಕಿರ್ಪಿ ಅಪ್ಪ ಏನ್ ನಿಜವಾಗಿ ನಮ್ಮ ಅವ್ರು ಎಡ್ಡಂಚಿನ ಅಮ್ಮೆ ಅಪ್ಪ ಬಂಡಂಚ ಅಪ್ಪ ಇತ್ತೆ ಅಮ್ಮನ ಮಾತೆ ಅನ್ವಂಡೇರು ದಾಯ ಬಂಡೇರು ಮಾತೆ ಪಂಡಾರ ಸಂಸಾರಡೆ ಜಿಂಜ ಪಾತಿರೋತ್ತೆ ಐಕ ಮಾತೆ ಪಂಡ್ಪೆ ಬಕಂಜ ಅಪ್ಪ ಅಮ್ಮೆ ರಡ್ಲ ಸರಿ ದಾಯೆ ಪ್ರಶ್ನೆ ದಾಚೆ ನೀರು ನೀನು ಒಟ್ಟು ಅಪ್ಪ ಎಂಕ್ಲೆ ನಾಚಿಗೆಟ್ಟ ನಾಚಿಗೆಟ್ಟ ಬಯಡು ದಾದ ಬರ್ಪುಣ್ ಉಂದಿಗೆ ಅನ್ನಿ ನಿನಗೆ ಓಲ ಗೊತ್ತು ಚಿನ್ನ ಒಯ್ನಾಂಡಕ್ಕೇನು ಎಂಕು ಗೊತ್ತು ಜನಗೆ ಇತ್ತೆ ನಿಕ್ಲೆಗ್ ದಾದ ಗೊತ್ತುಂಡ ಆ ವಿಷಯ ಇಡುಂದು ಮಲ್ಲೆ ಮಲ್ಲೆ ರಡ್ಡಿ ಜನ ಮಲ್ಲೆ ಎಂಚಂದ ಅವೇನಿ ಕೇಳಿ ಎಂಚ ಭೂಮಿ ಜಕ್ಕಸ ಕರ್ಣ ಕಾಜಗುಲಯಿನ ಸತ್ಯ ಸ್ವಾಮಿ ನಿರ್ಮಿತ ಮಾತಮೂಲು ಸ್ವಾಮಿ ನಿರ್ಮಿತ ಮಾತಮೂಲು ಸೀಮೆಡೊಯಿ ಪುನಗಾಳಿ ನೀರವೇ ಸಮೋ ಸತ್ಯ ಸೀಮೆಡೊಯ್ ಪುನಗಾಳಿ ಒಯ್ ಪುನಗಾಳಿ ನೀರವೇ ಸಮೋ ಮತ್ಯ ಭೂಮಿಡಿಲ ಅಪ್ಪೆಮ್ಮ ಸರಿಯೇ ಭೂಮಿಡಿಲ ಅಪ್ಪೆಮ್ಮೆ ಸರಿಯೇ ಸರಿಯೇ ಅಪ್ಪೆಮ್ಮೆ ಸಮೋ ಸತ್ಯ ಪನ್ಪುಣ್ಯಾರು ಸಮೋಸ ಅಪ್ಪೆಮ್ಮೆ ಸಮೋ ಸತ್ಯ ಸಮೋ ಸತ್ಯತ್ ಸಮ ಸತ್ಯ ಸಮೋ ಸತ್ಯ ಪ್ರಪಂಚಡು ನಮ್ಮ ಒರಿಯರಿ ಮನ್ಪ ಕೆಲವರು ಅನ್ಪೀರ ಅಪ್ಪೆ ಮಲ್ಲೆನ್ ಕೆಲವರಿಗೆ ಅಮ್ಮೇರು ಮಲ್ಲೆನ್ ದಯಪಂಡ ಆಯಾಯನ ದೃಷ್ಟಿಕೋನ ನೋಡಿಪ್ಪು ಅರ್ಥ ಒಂಜಿ ಬಾಲೆ ಅಪ್ಪೆನೆ ಮೋಕೆ ಮಲ್ಪು ಒಂಜಿ ಬಾಲೆ ಅಮ್ಮೇರನೆ ಮೋಕೆ ಮಲ್ಪು ಅಂಡ್ ಅಂಚತ್ ಈ ಭೂಮಿ ಮಿತ್ತು ತೂಪುನ ಆಕಾಶ ದೆಟ್ಟು ಓವು ಮಲ್ಲೆ ಅನ್ವನಿರಪ್ಪುನು ಆಕಾಶ ಮಲ್ಲೆ ಏರ್ವಣ್ಣಿ ಈ ಭೂಮಿ ಮಲ್ಲೆ ಒಂಜೇ ಲೆಕ್ಕ ಭೂಮಿ ಏತಾಗೆಲೊಂಡ ಆತೆ ಆಗೆಲ ಆಕಾಶಲೊಂಡು ಒಂದು ಸತ್ಯ ನಮ್ಮ ತೆರಿಯೋಡಾಯಿನ ಸತ್ಯ ಈ ಭೂಮಿ ಆಕಾಶ ಎಂಚನ ಅವು ನಮ್ಮ ತೆರಿಯೋಡಾಯಿನ ಸತ್ಯಲು ನಮ್ಮ ಬೀಜುನ ಗಾಲಿ ಅವು ಉಂಡು ನಂಗೆ ಗೊತ್ತಾಪ ಎಂಚ ಗೊತ್ತಿಜ್ಜಿ ನಮ್ಮ ಸೇವನೆ ಮಲ್ತೊಂದು ಬದುಕೊಂದಿ ಪುಣ್ಯ ಪ್ರಕೃತಿ ದತ್ತವಾಯಿನ ಗಾಲಿಡು ಅಂಚಾದಾರ ಅವಳ ಒಂಜಿ ಸತ್ಯನೆ ನಮ್ಮ ನಂಬೋಡಾಯಿನ ದೇವೆ ಗಾಲಿ ಗೊತ್ತಾಪುಜು ಗಾಲಿ ಪೋಯಿನ ಬತ್ತಿನ ಗೊತ್ತಾಪುಜು ಒಲ್ತ ಗಾಲಿ ಪ್ರಕೃತಿದ ಗಾಲಿ ಅಂಚ ಲೈನ್ ಬಕ ನಡು ಕೋಡೇಟೆ ಪರಿಪುಣ ನೀರು ಅವಳ ಒಂಜಿ ಸತ್ಯನೆ ಪರಿಪುಣ ಪರ್ತುವಾಡ ಪರಿಪುಣತ್ ಪರಿತೊಂದು ಪರಿತೊಂದು ಹರಿವುನ ನೀರು ಹರಿವುನ ನೀರು ಸ್ಪಷ್ಟವಾದ ಶುದ್ಧ అయినా తులుట్టు వన్ని కన్నాడు వన్ని ಗೊತ್ತಾಂಡ ಇಂಚ ಅಪ್ಪೆ ಅಮ್ಮೆ ಬಂಡ ಒಂಜಿ ನರಮನೆಗ್ ರಡ್ಡು ಕಣ್ಣಿತ್ತಲೇಕ ಈತ ರಡ್ಡು ಕಣ್ಣಡು ಓವು ಎಡ್ಡೆ ಕಣ್ಣು ಪಣಿಯರುಂಡ ರಡ್ಡು ಕೈ ಇತ್ತಲೇಕ ರಡ್ಡು ಕಾರ್ ಇತ್ತಲೇಕ ನಂಗೆ ಪ್ರಪಂಚಡು ನಮ್ಮ ಈ ಭೂಮಿಗೆ ಬರೋಡ್ನಂಡ ರಡ್ಡು ಜನತ ಪ್ರಯತ್ನಲ ನಮ್ಮ ಮಿತ್ತಿಪ್ಪುಡು ಅಪ್ಪೆ ಅಮ್ಮೆನೆ ನಂಗೆ ದೇವೇರು ಅಂಚಾದು
ಅಪ್ಪೆಮ್ಮನ ಮದಪ್ಪೆರ ಬಲ್ಲಿ ವಾ ಕಾಲಗುಲ ನಮ್ಮ ಏತ್ ಮಲ್ಲ ಜನ ಅಂಡಲ್ಲ ನಮನು ಈ ಭೂಮಿದ ಬಲ್ಪು ತೋಜಾಯಿನಂಚಿದ್ನ ಅಪ್ಪೆಮ್ಮೆ ನಮ್ಮ ಪಾಲಗ ದೇವೇರು ಇನ್ನು ನಮ್ಮ ತೆರಿಯೋಡಾಯನ ಸತ್ಯ ದೆನ್ ಏರ್ಲ ಮರಪ್ಪೆರ ಬಲ್ಲಿ ಮುಲ್ಪಾಡ್ದ ನಿಗ್ಲು ಬರಾವ್ ಕಲ್ತದು ಪೋಯ್ಬೇಕ ನಿಕ್ಲು ಮಲಮಲ್ಲ ಉದ್ಯೋಗ ಮಲಮಲ್ಲ ಸಾಧನೆ ಮಲ್ಪೆರ್ಲೆ ಯಾವು ಆ ಪುರ್ತುಗು ನಿಖಲ್ನ ಅಪ್ಪೆಮ್ಮನು ಪ್ರಾಯೋಗ ಬತ್ತಿನ ಅಪ್ಪೆಮ್ಮನು ನಿಗ್ಲು ಪೊರ್ಲುಡು ತುವೋಡು ಅಕಲು ದನೆಲ್ಲ ಆರೋಗ್ಯ ಸರಿ ಇಜ್ಜಿಂಡ ಅತನ ಕುಳ್ಳಿನೆಲ್ಲ ಆಯರ್ದ ಅಕಲ್ನ ಚಾಕರ್ನ ಮಲ್ಪೋಡು ಆ ಮೂಲಕ ನಮ್ಮ ಒಂಜಿ ಋಣ ಉಂಡತ್ತ ಸಾಲ ಉಂಡತ್ತ ಅವೇನು ಅಂಚ ಬೂಟೋಡು ಅವತ್ತಂತ ಎಂಕ ಮಲ್ಲ ಬೇಲೆಂದು ಯಾನ ಮಲ್ಲಾಲೇನು ಮದಿಮ್ಯಾತೆ ಅಪ್ಪೆಮ್ಮನ ಹೊಲನ್ನ ಆಶ್ರಮ ಮಾಡ್ಬಾಡ್ಗ ಅಂಚ ಮಲ್ತಂಡ ತರೆಕ್ ಮೈತನ ನೀರೇ ಕಾರ್ಗ ಬರ್ಪುಡು ನಿಕ್ಲಿ ಇನಿ ಓವು ಮಲ್ಪೋರ ಅವೇನೇ ನಿಕ್ಲನ ಜೋಕುಳು ನಿಕ್ಲೇಗ ಮಲ್ಪುವೇರು ಅಂಚಾದ ಅಪ್ಪೆಮ್ಮನ ದೇವೇರ್ ಲೆಕ್ಕ ತೂಲೆ ಕಲ್ತನ ಇರ್ ಎಂಕಲ್ನ ಪೇಸ್ಟ್ನೆ ಕೆಂಡಿರತಿ ಯಾನೊಂಜಿ ರಡ್ಡು ಪೇಸ್ಟ್ನೆ ಇರ್ಡೆ ಕೇನೋಡ ನಾಮ ಇಟ್ಟುಕೊಳ್ಳುವೆ ಗ್ಯಾಪ್ ಬೋರ್ನುಲ್ ಬನ್ಯಾನ ಈಗ ನಿಕ್ಲಿ ಅಕೇನ್ ಗುರುಕುಲೆ ಒಂಜಿ ಎತ್ತಿ ಒಂಜಿ ರಡ್ಡು ಬೇ ಎತ್ತು ಒಂಜಿ ರಡ್ಡು ಎತ್ತು ಒಂಜಿ 15 ಸರಿಯಾಯ ಪನ್ನ ಒಂಜಿದ ಕೈತಲ್ಲ ಒಂಜಿ 15 ಮೂಜಿ ಎತ್ತಿ ಮೂಜಿ ಆಜಿ ತಾತ ಮೇಲೆ ಕೊಡು 30 ಮೂಜಿ ಎಣುಮ್ಮ ರಡ್ಡೆ ಒಂಜಿ ಮೂಜಿ ಇಂಚದಿಲೆ ಒಂಜಿ ಮೂಜಿ ಇಂಚದಿಲೆ ಎಣುಮ್ಮ ಅಪ್ಪನತಿ ಮೂಜಿ ಎಂಚ ದೀಪುನು ಆಯ್ ಓಲು ಎಂಚ ದೀಪೆಂದು ಎಂಕಂದ ಜಾಪ ಮೂಜಿಂಚ ಎಣುಮ್ಮ ಇಜ ಒಂಜಿ ತಿರ್ಗಾ ದೀಪ ಅಂದು ಅಂಚ ಆತ ನಾನೊಂಜುಂಡು ಗುರುಕುಲೆ ರಡ್ಡು ಗೈಟ್ ಎತ್ ಬೀರೇಲಿ ರಡ್ಡು ಗೈಟ್ 10 ಬೇರೆ 15 ಬೀರೇಲಿ ಬೀತಾಯ್ತ ಮತ್ತೆ ಇರ್ಲೆ ಕಾನ್ಪಲಿಗೆ ಕೆಲವು ದೇಟ್ ಬರ್ಪುಂಡು ಲೆಕ್ಕಾಲ್ಪಲಿ ಅವತ್ತು ಇರ್ಲೆ ಕಾಲ್ಪಲಿ ನೆಟ್ಟೈನಾ ನೆಟ್ಟೈನಾ ಏತಾನೆ 10 ಒಂಜಿ ರಡ್ಡು ಎಡ್ದಿಲೆ ಕಾಲ್ಪಲಿ ಒಂಜಿ ರಡ್ಡು ಮೂಜಿ 4 5 ಆಜಿ 7 ಎಣ್ಮ ಒರಂಬ 10 ಇತ್ತೆ 10 ಎಡ್ದಿಲೆ ಕಾಲ್ಪಲಿ 10 ಎಡ್ದಿಲೆ ಕಾಲ್ಪಲಿ ಗುರುಕುಲೆ ನಮ್ಮ 10 ಒರಂಬ ಎಣ್ಮ 7 ಆಜಿ 7 ಎಣ್ಮ ಒರಂಬ 10 11 ಬೆನೆಂಚಿನ ಲೆಕ್ಕ 10 9 8 7 6 7 8 9 10 11 ಗುರುಕುಲೆ 7 6 5 4 3 2 1 ಬರಚ ಇಂಚನೆ ಅಣ್ಣ ಗುರುಕುಲಿಗೆ ಮರಳು ಬರ್ತವೆ ಮರಲ ನಿಕ್ ಅಂದ್ರೆ ಕೈ ಇಜ್ಜು ಎಂತ ಒಂದೇ ಸರಿ ಉಳ್ಳಿರು ಪೂರ ಮರಳು ಬರ್ತವೆ ನಂಜಿಕೇನು ಇತ್ತೆ ಈ ರಪ್ಪೆ ಮನೆ ಬಗ್ಗೆ ಕೇಂಡರತಿ ಅಮ್ಮೇರ್ನ ಮೆಗಿಯ ನೆಂಚ ಅನ್ಪನಮ್ಮ ಮೆರ್ನ ಮೆಗಿ ಚಿಕ್ಕಪ್ಪ ಅಪ್ಪನ ಮೆಗಿ ಚಿಕ್ಕಪ್ಪ ಅಪ್ಪನ ಮೆಗಿದಿ ಚಿಕ್ಕಮ್ಮ ಅಮ್ಮೇರ್ನ ಮೆಗ್ದಿ ಅಪ್ಪನ ಮೆಗ್ದಿ ಚಿಕ್ಕಮ್ಮ ಅಪ್ಪನ ಮೆಗ್ದಿ ಚಿಕ್ಕಮ್ಮ ಅಮ್ಮೇರ್ನ ಮೆಗಿ ಚಿಕ್ಕಪ್ಪ ಅಪ್ಪಗ ಬುಡೆದ್ದಿನ ಮೆಗ್ದಿ ಎಲ್ಲಿಯ ಬುಡೆದ್ದಿದ್ದಾಯ ಅಪ್ಪುಜಿ ಆತ ಜನ್ಮ ಪೂರ್ತಿ ಪೆಟ್ಟಿನ ಪುಣ್ಯಕ್ಕೆ ಪೋಂಡಿ ಒಂಜಿ ವರ್ಷ ಏತು ಜೋಕುಲೆಗೆ ಹಾಕದೆ ಇವತ್ತುಂಡ ಗೊತ್ತು ಜನ ಕೇನು ಮರಿ ಜನ ಬೊಕ್ಕಡೆಲ್ಲ ಹಾಕುನು ಅವು ಕೇಂದ್ರ ಪ್ರಶ್ನೆ ಗೊತ್ತು ಬಾಟ್ಲೆಕ ತಿದ್ದೋಣ ಅತ ಅಂದ್ ಆರು ಮುಲ್ದಾಯ ಪೋಣಿ ಮತ್ತೆ ಯಾನ ಪನ್ ಪುಣ್ಯ ಅರೆ ಸಾಕಾರ ಸಂಬಲಿಗೆ ಎಂಕ ಅವೊಂಜಿ ಕಮ್ಮಿ ಇತ್ತು ಲಕಿ ಜೀವನ ಕಲ್ತು ದಾಂಡು ನಿಪ್ಪುಜಿ ಜೀವನನೇ ಒಂಜಿ ಮಲ್ಲ ವಿಶ್ವವಿದ್ಯಾಲಯ ಅಲ್ಪ ಬರ್ಪಿನ ಪ್ರತಿಯೊಂಜಿ ಅನುಭವಲ್ಲ ಒಂಜೊಂಜಿ ಪಾಠನು ನಂಗೆ ಕಲ್ಪ ಉಂಡು ಅಪಾಗ ಜೀವನ ಬಂಡೆ ಎಂಚ ಪ್ರತಿದಿನ ಕಲ್ತೊಂದು ಪೋಪಿನವೇ ಜೀವನ ಬುಕ್ಕೊಂಜಿ ದಾದ ಗೊತ್ತುಂಡಿ ಇತ್ತೆ ಗುರುಮಠಕ್ಕೆ ಮತ್ತೆ ಜೋಕುಲ್ ಮತ್ತೆ ಬರ್ಪುಜಿ ಇರುತ್ತೆ ಜೋಕುಲ್ ಮತ್ತೆ ಬರ್ಪುಜಿ ಇರಿಂದ ಈರ್ ಮಾತ ಅಂದು ಮಾರೆ ಇದೇನು ತುಳ ಇದೆ ನಮ್ಮ ಗುರುಮಠ ದುಂಬಿ ಏತಿತ್ತ ಈ ಸಾಧಾರಣ ನೋಡ್ಸೋದು ಈ ಜನ ಮುಕುಳು ಬರ್ರ ದುಂಬೆ ಈ ಬದಿ ಈರ್ ಜೋಕುಲ್ ಬರ್ಪುಜಿ ಇருந்து ಪಕ್ಕಡೆ ಮೂಲ ಮಣಿಪಂದೆ ಬರ್ಪುಜೇರು ಅಂಡು ಜೋಕುಲು ಬರ್ಪುಜೇರು ಜೋಕುಲಿನ ಒಯ್ಪುನ ಹೊಸ ವಿಧಾನ ನಾಡೋಡು ನಮ್ಮ ಜೋಕುಲಿನ ವಿಶೇಷ ಆಕರ್ಷಣೆ ದಾದ ಮಲ್ಪಡ್ಬೇ ದಾದ ಗೊತ್ತಿನಿ ಕುರುಕುಲೆ ಈರ್ ಬಿಸಿ ಊಟ ಅಂದ್ರೆ ನನ್ನ ಕಾಯಿ ಜಿಪ್ಪಿ ಕೊರೊಚ್ಚಿ ವಾರೋಡರ ಕೋರಿ ಮೀನು ಕೊರಲಿ ಜೋಕುಲ್ ದಾಯ ಬರ್ಪುಜೇರು ತೂಕ ನಮ್ಮಲ ಕೋರಿ ಮೀನು ಕೊರ್ರ ಮೂಲ ಬ್ರಾನೆರ್ನ ಜೋಕುಲ್ ಇಜ್ಜೇರ ಅಲ್ಲೆಗ ಆಪಡವು ಬ್ರಾನೆರ್ನ ಜೋಕುಲೆಗೆ ರಜೆ ಕೊರ್ಲಿ ಎಂಕ್ಲೆಗೆ ಕೋರಿ ಕೊರ್ಲಿ ಅಂಡತ ಎಂಗಿನ ತಮ್ಮ ಮನಸ್ಸು ಬೈದಿನಿ ಈ ತಾದ ಮೆಮ್ಮಲ್ಲಡೆ ಅತ್ತಿ ಅಂಚ ಆಪಜವು ಆಯಲು ಮತ
ಏರು ಬೇ ಜೋರ್ ಮಲ್ಪೆರಿ ಬಲ್ಲಿ ಬಲ್ಲಿ ಅಜ್ಜ ಬಲ್ಲಿ ಇರಕ್ಕೆ ಸಂಪೂರ್ಣ ಸಾಕ ಎಂಕ ಸಾಕಾರ ಒಂಜಿ ಬಿಡ್ಚಿ ಮರ್ಯಾದಿಡು ಅನ್ಪೆ ಈತ ವರ್ಷ ನೀನು ಮೂಳು ದಿವಣ್ಣವೇ ಹೆಚ್ಚ ಈ ಸರ್ತಿ ಈ ಮೂಳು ಕಲ್ಪುಣ ಆಂಡ್ ಮುಲ್ತ ನಿಕ್ಕು ಮುಲ್ಪ ದಿಂಜ ಕಲ್ಪಾರ ಸಾಧ್ಯ ಇಚ್ಚಿನ ಅಂಚಂದು ಬೇತೆ ಗುರುಮಠ ಇತ್ತಂದ್ರೆ ಸೇರೋನು ಎಡ್ಡ ಪಂಡ ಆಲ ಅಂಪೋಪೆ ಹೆಂಗ್ ಗೊತ್ತಾಂಡು ಇರಗಿತ್ತಂಡ ಪ್ರೀತಿ ಇಜ್ಜಿ ದುಂಬು ಜೋಕುಲು ಚಂದ ಪಗೆ ಅನ್ಬೋಡಂಡು ಇತ್ತೆ ಮುಳು ಜೋಕುಲಾತನು ಇರಗಿತ್ತಂಡ ಪಿದಾಯ್ ಮಾಡು ಓ ಜೋಕುಲಾತನು ಬೋಡೈನತ್ತು ಗುರುಮಠ ಇತ್ತ ಅಂಚತನ ಅಂಚ ಮಗಲೆ ನಿಡೆಲ್ಲ ಬೇಜಾರ ಅನ್ಪಚ್ಚಿ ಈ ಗುರುಮಠ ಇರಗೆ ದಾದ ಹಿಂಗ ಶಿಷ್ಯ ಇರ್ಬೇಕಾಯನ ಬುಡು ಪೂಜೆ ಮಗ ಲೆಕ್ಕ ಲೆಕ್ಕತ್ತು ಬೇಜಾರ್ ಮಲ್ಪಚ್ಚಿ ಜೀವನಡು ಕಲ್ತುದೇ ಸಾಧನೆ ಮಲ್ಪೊಡ್ನಿಜ್ಜಿ ಬೇತೆ ಬೇತೆ ಕೃಷಿ ರಂಗೋಡು ಸಾಧನೆ ಮಲ್ಪೊಳಿ ಕ್ರೀಡಾ ರಂಗೋಡು ಸಾಧನೆ ಮಲ್ಪೊಳಿ ಕಲಾ ರಂಗೋಡು ಸಾಧನೆ ಮಲ್ಪೊಳಿ ನಿಕ್ ವಾ ರಂಗ ಆಪುಂಡು ಆ ರಂಗುಣು ಆಯ್ಕೆ ಮಲ್ಪು ಅಲ್ಪ ನಿನ್ನ ಬುದ್ಧಿವಂತಿಗೆ ತೋಜಾವು ಅಲ್ಪ ಸಾಧಕೆ ಆದ್ ಬುಕ್ಕ ಪಿರ ಗುರುಮಠೊಟ್ಟೆ ನಿಕ್ ಸನ್ಮಾನ ಆಪಿಲೇಕ ಈ ಮಲ್ತು ತೋಜಾವು ಆಡೆಗ್ ತಿಗಲೆ ಸುರುಗು ತಿಗಲೆ ಬಿಟ್ಟು ನಾನು ಎನ್ನ ಶಿಷ್ಯನ್ ಪೋದ್ಬಲ್ಲ ನಿಗ್ಲ ಪೋಲಿ ಮಗ ಪೋನ ರೆಡ್ ರೆಡ್ ಕಲ್ಪ ಇಂಕಲ ವಿಷಯದಲ್ಲಿ ಇರ್ತಿಗಲೆ ಬಿಟ್ಟು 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 ಕುರುಕುಲ ಕೊನೋಡ ಬೋಡ ಇರಿಗೆ ಐದು ಜಿಪುನು ನಾನು ಇಡೆಗೆ ಉಂತಾ ಉಡ್ಚಿ ಅಪ್ಪ ಬರೋಂದಿಪ್ಪಲೆ ಅವ ನಿಕ್ಲಿಕ್ಕೆ ಮಾತ ಬೇತೆ ಬೇತೆ ಜಾಗ ಮಲ್ಲ ಉಪ್ಪು ಅಂಡಲ್ಲ ಇಡೆಗ್ಲ ಬತ್ತೊಂದಿಪ್ಪಲಿ ಇರ್ಬೋದು ಒಟ್ಟಿಗೆ ಉಳ್ಳುಳ್ಳೆ ಯಾನುಳ್ಳೆ ಯಾನು ಮುಳ್ಳೆ ಯಾನು ಬೇತೆ ಇಕ್ಕಲ ಅಪ್ಪಜೆ ಇಡೆಗೆ ಮಾತ್ರ ಆತ ಬರ್ಪುಂಡು ಆಮೇಲೆ ಬಲೆ ಪ್ರಯತ್ನ ಮಾತ ಪೋದು ಬಲೆ ಜೋಕುಲೇನು ಮಾತ ಕಡ ಪುಡ್ದಾಂಡು ನಮ್ಮಲ್ಲ ಹೊರ ಇಂಚವರ ದೇವಸ್ಥಾನದ ಹಂಚಿಬೋದು ಜೋಕುಲ್ನ ಹಂಚಿ ತೂದು ಬುಕ್ಕ ಬರ್ಕ ತುಕ್ಕ ಮಂಗಳ ಮಧುಪುರ ಗಣಪತಿಗೆ ಜಯ ಮಂಗಳ ವಿಠಲ ಭಗವತಿಗೆ ಮಂಗಳ ಗಡ್ಡಿ ಬುಡ ಈಶ್ವರಿಗೆ ತೋದಿಲ್ಲತ್ತೆ ಮಂಗಳ ಗಡ್ಡಿ ಪುರ ಈಶ್ವರಿಗೆ ಶುಭ ಮಂಗಳ ಬರಬುದ ಶಾರದೆಗೆ ಶುಭ ಮಂಗಲ ಬರಬುದ ಶಾರದೆಗೆ ಮಂಗಲಂ ಜಯ ಮಂಗಲಂ ಶುಭ ಮಂಗಲಂ ನಿತ್ಯ ಮಂಗಲಂ ಮಂಗಲಂ ಯಕ್ಷ ತೆಲಿಕೆ